ಅಪ್ಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನಯಿತ್ತಿನಂಚಿತ್ತಿನ ಕಾರ್ಣಿಕದ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ನಮ್ಮ ತುಳುವನೆಲ. ಅಂಚಿತ್ತಿನವಲು ಅವ್ಯಕ್ತಬಾಯಿನಂಚಿತ್ತಿನ ಶಕ್ತಿನ ವ್ಯಕ್ತರೂಪಡು ತೂಪುನಂಚಿತ್ತಿನ ಶ್ರದ್ಧಾವಂತ ತುಳುವೆರು ಅಡ್ಕದ ಪಾಲೆ ತೋಟದ ಪೂ ಇಂಚಿತ್ತಿನ ಒರುಟು ನಮ್ಮ ಆ ದೈವ ದೇವರಿನ ಅಲವುದ ಕರ್ಸಲೆದೊಟ್ಟಿಗೆ ಆ ಕಲ್ಲು ಪಾಡ್ನಲ್ಪ ಪೂಪಾರ್ದು ಕಲ್ಲು ತುಯಿನಲ್ಪ ಪೂಪಾರ್ದು ಸಾನ ತುಯಿನಲ್ಪ ನೀಟಪ್ಪ ಅಡ್ಡಬೂರೊಂದು ಆರಾಧನೆ ಮಲ್ತೊಂದು ಬತ್ತಿರು. ಅಂಚಿತ್ತಿನ ದೈವ ದೇವರಿಗೆ ಕೂಚಿದ ನೀರು ಧೂಪ ಬೊಕ್ಕ ದೀಪ ಈತಡು ಭಾರಿ ಸರಳವಾದ ವಿರಳವಾಯಿನಂಚಿತ್ತಿನ ಶಕ್ತಿನ ಆರಾಧನೆ ಮಲ್ತೊಂದು ನಂಬಿನಕ್ಕೆ ಇಂಬುನು ಪಡೆಯೊಂದು ಬತ್ತಿರು. ಬಂದುಡೆ ಧೂಪ ಅಂದು ಪಂಡಿಬೆಟ್ಟಿಗೆ ನಂಗೆ ಬರ್ಪುನಿ ಇನಿತ ದಿನ ಧೂಪ ಬದಲಾತಂಡು ಧೂಪದ ಬಟ್ಟಲ ಆರತಿ ಆತಂಡು ಪರಿವರ್ತನೆ ಆತಂಡು ಇಪ್ಪಾಡು ಕಾಲಗತಿಟ್ ಒಂಜೊಂಜಿ ಬದಲಾವಣೆ ಆ ಒಂದು ಪೋಪುಂಡು. ಆಂಡ ಆ ಧೂಪ ಕೊರ್ಪುನಂಚಿತ್ತಿನ ಸೊತ್ತುಲೆಡು ನಂಗೆ ಅಗರಬತ್ತಿಲ ಭಾರಿ ಪ್ರಾಮುಖ್ಯ. ಇನಿತ ಭಾರಿ ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮ ಅಸಂಖ್ಯ ವೀಕ್ಷಕ ಬಂಧುಳು ಅಸಂಖ್ಯ ಅಭಿಮಾನಿ ಬಂಧುಳು ನಮ್ಮ ಟಿವಿದ ಮುಖೇನ ದೈವದ ಕಲತ ಗೇನನು ತೆರಿವನ್ನಂಚಿತ್ತಿನ ಮಾಮಲ್ಲ ಅಂಗಡಿ ಈ ಒಂಜಿ ದೈವದ ಕಲಕ್ಕೆ ಒತ್ತು ಕೊರ್ದು ಅವೇನು ಭಾರಿ ನಿರಂತರವಾದ ತುವೊಂದು ಬರಂದುಳ್ಳೇರು. ಲಾಕ್ಡೌನ್ದ ಸಂದರ್ಭಡು ಆರಂಭ ಮಲ್ತನಂಚಿತ್ತಿನ ಕರಿಣ ಮೂಜಿ ವರ್ಷದಿಂಚ ಭಾರಿ ಪೊರ್ಲುಡು ನಡತೊಂದು ಬರಪನಂಚಿತ್ತಿನ ಈ ದೈವದಗಳ ಕಾರ್ಯಕ್ರಮ ವಾರದ ಅಂತ್ಯದ ವೀಕೆಂಡ್ ಲಾಕ್ಡೌನ್ ಪ್ರಸ್ತುತ ಅವೇನು ಬಿಡುಗಡೆ ಮಾಡ್ತಿದ್ದೇರು. ಒಂದು ಉಂತೆರೆ ಬಲ್ಲಿ ಒಂದು ನಿರಂತರವಾದ ನಡಪೊಡು ಪಣಪುನವು ನಮ್ಮ ದೈವದ ಕಲತ ಅಭಿಮಾನಿಲ್ನ ಅಂಗ್ ಐಕಬೋಡಾದು ಪ್ರತಿ ನಮ್ಮ ಐತಾರ ದಿನತಾನಿ ಮಧ್ಯಾಹ್ನದ ಪೊರ್ತುಡಿ ದೈವದ ಕಲಾ ಕಾರ್ಯಕ್ರಮ ನಡಪ ಒಂದುಳ್ಳ ಇನಿತ ಈ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರಲ್ಲ ಮೋಕೆಡು ಅರ್ತಿ ಪೀಡ್ತಿಡು ಎದುಕೊನೊಂದುಲ್ಲೆ ಬಂದುಳೆ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತಿನ ಪೊರ್ಲ ಕಂಟದ ದೈವದ ಕಲಾ ಕಾರ್ಯಕ್ರಮ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ ಪಣಪುನಂಚಿತ್ತಿನ ಒಂಜಿ ತರೆಬರವುದೊಟ್ಟಿಗೆ ಈ ಅಗರಬತ್ತಿದ ಕುಲು ಈ ಒಂಜಿ ಕಾರ್ಯಕ್ರಮನು ನಿಕ್ಲೆಗೆ ಸಂದೈತ ಮಲ್ತೊಂದುಳ್ಳೇರು. ಮಾತಿರ್ಲ ನಿಕ್ಕಲ್ನ ಇಲ್ಲಲು ದೈವ ದೇವರಿಗೆ ಪೂ ಪೂಜನೆ ಕೊರ್ಪುನಂಚಿತ್ತಿನ ಸಂದರ್ಭಡು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿನ ನಿಕುಲು ಬಳಕೆ ಮಲ್ಪುಲೆ ಪಣಪುನಂಚಿತ್ತಿನ ಪಾತಿರದೊಟ್ಟಿಗೆ ನಿಕ್ಲಿನ ಕುಡರ ಬೊಕ್ಕೊರ ಈ ದೈವದ ಕಲಾ ಕಾರ್ಯಕ್ರಮಗೂ ಎದುಕೊನೊಂದುಲ್ಲೆ. ಏನಿತ ದೈವದ ಕಲಾ ಕಾರ್ಯಕ್ರಮಡು ನಮ್ಮ ಪಾತರೆಪ್ಪುನು ದೈವಾರಾಧನೆ ಬೊಕ್ಕ ಪಾರ್ದನ ಎಂಚ ವೇದದ ಮುಖೇನ ನಮ್ಮ ದೇವತಾರಾಧನೆ ಭಾರಿ ಸುಸ್ಪಷ್ಟವಾದ ಜನಕ್ಕಲ್ನ ಉಡಲಿಗೆತ್ತುಂಡೋ ಅಂಚೆನೆ ದೈವಾರಾಧನೆ ದೇವರಿಗೆ ಮಂತ್ರ ಎಂಚ ಪ್ರಧಾನನ ದೈವಳಿಗೆ ಪಾರ್ದನೆ ಅತಿ ಪ್ರಧಾನ. ಅಂಚುತ್ತಿನ ಪಾರ್ದನದ ಉಳತಿರ್ಲು ಸಾವಿರ ಸಾವಿರ ವರ್ಷದ ಇತಿಹಾಸನು ನಂಗೆ ಬುಡುಪಾದ ಪಚ್ಚಿಲು ಬುಡುಪಾಯಿನಲ್ಕ ಇರಿತದಿನ ಎತ್ತವನಂచెತ್ತನ ಕಜ್ಜೊ ಬೆನ್ಪುಂಡು. ಅಂಚುತ್ತಿನ ಪಾರ್ದನಡು ಚಾತುರ್ಪ ಪಡೆಯಿನ ಕುಲು ಭಾರಿ ಸಂಖ್ಯೆ ಕಮ್ಮಿ. ಅಂಚುತ್ತಿನ ಆ ಪಾರ್ದನದ ಉಳಯಿ ಇತ್ತಿನಂಚೆತ್ತನ ತಿರ್ಲಿನ ಅಜಪ್ಪುನಂಚೆತ್ತನ ಜನಕ್ಲಿನ ಕುಲ್ಲಾದು ಪಾರ್ದನದ ಬಗ್ಗೆ ನಮ್ಮ ಪಾತ್ರೆಗತೆ ಮಲ್ಪೊಡು ಪಾರ್ದನ ಒರಿಯೋಡು ಪಣಪನಂಚೆತ್ತನ ಸಂಕಲ್ಪ ನಮ್ಮವು ಐಕ್ ಬೋಡಾದು ಇರಿತ ದಿನ ದೈವದ ಕಲಟ ಪಾರ್ದನದ ಅಗತ್ಯದಾದ ಆತ ಮಾತ್ರ ತಂದೆ ತುಳುವ ನಾಡದ ಮೂಲ ಜನಾಂಗುಲಿಡ ಒಂಜಾಯಿನಂಚೆತ್ತನ ಆದಿದ್ರಾವಿಡ ಸಮುದಾಯದ ಕುಲು ವಾರೀತಿ ತನ್ನ ಧರ್ಮದೈವಳನ ಸಂಧಿಪಾರ್ದನ ಪನ್ಪೇರು ಐತೊಟ್ಟಿಗೆ ಆ ಸಾರ್ ಪಾರ್ದನದ ಉಳತಿರ್ಲಿಲೇನು ಅಕಲ ಸಮುದಾಯದ ಕಲೆಗೆ ಐತೊಟ್ಟಿಗೆ ಸಮಾಜಗೂ ಎಂಚ ಪಟ್ಟುವೆರು ಪಣಪನೆತ್ತ ಮುಖೇನ ನಿಖಲಗಿನಿತ ಪಾತ್ರೆಗತೆ ಮಲ್ಪ ಪಾರ್ದನದ ಭೀಷ್ಮೆಯೆಂದೇ ಪುಗರ್ತೆ ಪಡೆಯನಂಚೆತ್ತಿನ ಎಂಕಲ್ನ ಗೌರವಾನ್ವಿತ ಇನಿತ ಕಾರ್ಯಕ್ರಮದ ಅತಿಥಿ ನಮ್ಮೊಟ್ಟಿಗುಳ್ಳೇರು ಏರಂದು ಆರ್ನ ಮೋನೆನ್ ನಿಖಲು ತುಲೆ ಬಳ್ಳಾಜೆ ಬಾಬನ್ನೆ ಈನಿತ ವೇದಿಕೆಗೆ ಭಾರಿ ಪ್ರೀತಿದ ಅತಿಥಿಯಾದ ಬೈದೇರ ಅದ್ಭುತವಾಯಿನಂಚೆತ್ತನ ಕಂಠಶಿರಿ ಕಾಲಿ ಆದಿದ್ರಾವಿಡ ಸಮುದಾಯದ ದೈವದ ಪಾರ್ದನ ಮಾತ್ರತ್ತು ಬೇತೆ ಬೇತೆ ರಾಜನ್ ದೈವಳ್ನ ಮಾತ ಪಾರ್ದನದ ಬಗ್ಗೆ ಒಜಾತ್ ಗೇನ ಇತ್ತಿನಾರು ಬಳ್ಳಾಜೆ ಬಾಬನ್ನೇ ಅಂಚಿತ್ತಿನ ಬಾಬಣ್ಣೆಯಿನೇ ನಮಕ ಪಾರ್ದನದ ಬಗೆಟ್ ಪಾತೆರುಳ್ಳಿರು ದೈವಾರಾಧನದ ಉಳೈ ಪಾರ್ದನದ ತಿರ್ಲಿನ ತೆರಿಪಾಯರುಳ್ಳಿರು ನೆತ್ತೊಟ್ಟಿಗೆ ಮೇರೆಗೆ ಒತ್ತು ಕೊರ್ದು ಮೇರ್ನ ಶಿಷ್ಯಂದೇ ಪುಗರ್ತೆ ಪಡೆಯನಂಚಿತ್ತನ ಗೌರವಾನ್ವಿತ ಸೂರಜ್ ನಮ್ಮೊಟ್ಟಿಗುಳ್ಳೇರು. ಮಹಾನಗರ ಪಾಲಿಕೆಡೆ ಕೆಲಸ ಮಲ್ತೊಂದು ದೈವಾರಾಧನೆಡೆ ಭಾರಿ ವಿಶೇಷವಾದ ಬೆಲಟಜ್ಜನ ಬಗ್ಗೆ ಅತೀವವಾಯಿನಂಚೆತ್ತನ ಆ ಭಕ್ತಿ ಶ್ರದ್ಧೆ ದೀನಂಚೆತ್ತಿನ ಇನೇ ಕಾನದ ಕಟದೇರ್ನ ಅಲೆದ ಅಲೇರ ಪಂಜುರಿನ ಬಗ್ಗೆ ಆ ಶ್ರದ್ಧ ದೀನಂಚೆತ್ತಿನ ಗೌರವಾನ್ವಿತ ಸೂರಜ್ ಎಸ್ ಕೆ ಬಳ್ಳಲ್ಬಾಗ ನಮ್ಮೊಟ್ಟಿಗುಳ್ಳೇರು. ಮುಕುಲ್ಡ ಪಾತ್ರೆ ಕತೆ ಮಲ್ಪುಗ ನಿಕುಲು ಮಾತಿರ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ ನಾಲು ಸೊನ್ನೆ 1 0. ನೆನಪುದಿಲೆ ವೀಕ್ಷಕ ಬಂಧುಳೆ, ಒಂದು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮ ಲೆಪ್ಪು ಕೊರಡು ಪಾತೆರಕತೆ ಮಲ್ಪಡು ನಮ್ಮ ಪಾರ್ದನದ ವಿಶೇಷತೆನ ನಿಕುಲ್ಲ ತೆರಿಯೋನಡು ಅಂಚನೆ ನಿಕ್ಲೆಗೆ ತೆರೆದಿತ್ತಿನವೇನ ಎಗಲ್ಡ ಪಟೋನಡು ಪಣಪನ ಪಾತೆರದೊಟ್ಟಿಗೆ ಇತ್ತೆ ನಮ್ಮ ಪಾತೆರಕತೆ ಮಲ್ಪುಗ ಬಳ್ಳಾಜೆ ಬಾಬನ್ನಡ. ಬಾಬನ್ನ ಇರನಿ ಲೇಸಿಗೆ ಮೋಕಿಡು ಎದ್ಕೊಳೊಂದಿಲ್ಲ ಇರನ ತೂನಗ ನೆಂಕ್ಲೆ ಬಾರಿ ಖುಷಿ ಆಪ. ಇನ್ನು ಎನ್ನಲೆ ಕೂಡಿರೆಗ 80 ವರ್ಷ ದಾಟದ ಏತು ವರ್ಷ ಆದಿಪ್ಪಿರೆಗೆ ಅಂದ್ 80 85 ವರ್ಷ ಕರಿಣ ಅಂಚಿತ್ತಿನ ಹಿರಿಯ ಜೀವ ಆಂಡ ಇನಿಕ್ಕಲ ಒಂಜಿ ಜಕ್ಕರ್ ಜವನ ಲೆಕ್ಕ ಇರು ದೈವದ ಕೊಡಿಯಟ್ಟ ಆದಿಪ್ಪು ಅತ್ತ ನಿನ್ನ ಸಮುದಾಯದ ಒಂಜಿ ಕಲೊಟ ಆದಿಪ್ಪು ಹಿರಿಯ ಕೊರ್ಪನಂಚಿತ್ತನ ಮರ್ಯಾದೆ ಅವಲಿರು ಪಾತೆರನಂಚಿತ್ತನ ಯೋಗ್ಯತೆ ಆತ ಮಾತ್ರ ತಂದೆ ಅವಳು ನ್ಯಾಯೋಚಿತವಾದ ನಿಷ್ಠೂರವಾದ ಸತ್ಯ ನೀರು ಪ್ರತಿಪಾದನೆ ಮಲ್ಪನಂಚಿತ್ತನ ರೀತಿ ಭಾರಿ ಅದ್ಭುತ. ಇರ್ ನಮಿತ್ತು ಮಸ್ತ್ ಅಭಿಮಾನಿಲು ಏಪ ಇರ್ ನಮ್ಮ ಟಿವಿದ ಚಾವಡಿ ಕುಲ್ಯರ ಐಡೋಕಿರ್ನ ಅಭಿಮಾನಿನ ಸಂಖ್ಯೆಲ ಮಸ್ತ್ ವೃದ್ಧಿ ಆತಂಡು ಅಂದ್ ಮಸ್ತ್ ಜನ ಇರನಿತ್ತ ದೈವದ ಕಲಕ್ ಪಾರ್ದನದ ಬಗೆಟೆ ಕಟ್ಟುಕ್ರಮದ ಬಗ್ಗೆ ತೆರಿಯನ್ರೆ ಇರನು ಮಸ್ತ್ ಲೆಪ್ಪೇರು ಬಣಬನ ಪಾತರಕ್ಕೆ ಎಂಕ್ಲೆಗ್ಲ ಮಸ್ತ್ ಅಭಿಮಾನ ಆಪುಂಡು. ಬಳ್ಳಾಜೆ ಬಾಬಣ್ಣ ಸೀದ ಪನ್ಪುನಿಂದಂಡ ಈ ಪಾರ್ದನದ ಆಸಕ್ತಿ ಇರಗೆ ಎಂಚ ಪುಟ್ಟು ಪಾರ್ದನದ ಆಸಕ್ತಿ ಬಂಡ ಎಂಕಲ್ನ ಹಿರಿಯ ಆಕಲು ಮಾಂತ ಅಕುಲೆಗ್ಲ ಗೊತ್ತುಂಡು ಅಂಡ ಈ ಭೂತ ಕಟ್ಟುನ ಅಕುಲು ಸಂಧಿ ಎಂಚ ಪನ್ಪಿಯರು ಗಗ್ಗಾರಿ ದಿನಾಗ ಕೊಡಿಯಡಿಕೆ ಎಂಚ ಬರ್ಪಿಯರು ಇನಿ ಗಗ್ಗಾರಿ ದೀಪನ ಕ್ರಮ ಎಂಚ ಇತ್ತದ ಕ್ರಮ ಬೇತೇನೆ ತುಂಗದ ಕ್ರಮ ಅಂಚ ಗಗ್ಗಾರಿ ಚೆಂಬರಡಿ ಭೂತ ಬರು ಪಂಜಿರ್ಲಿ ಅವಲ ತಲಬಟ್ಟ ದೀದು ಕೊಡಿಯಡಿಕೆ ಬನ್ನಾಗ ಅಲ್ಪ ಪೂರ ಐತ ಪೂರ ಆದಾಯವಕ ತಲೆಬಟ್ಟ ಕಟ್ಟದಾಯವಕ್ಕ ತೆಂಬರೆ ಬಿಟ್ಟೋಡು ತೆಂಬರೆ ಐತ ಪಿರೋಡು ಧರ್ಮದ ಇವ ಬರಡು ಬರಡು ತೆಂಬರದೊಟ್ಟಿಗೆ ಬತ್ತದು ಗಗ್ಗರ ದೀಪನ ಗಗ್ಗರ ದೀಪ ಗಗ್ಗರ ದೀಪಲ್ಲ ವಾದ್ಯ ಗಗ್ಗರ ದೀಪ ಏನು ಮಣ್ಣೆಡ್ದಕ್ಕ ವಾದ್ಯ ಐಡ್ದೊಕ್ಕ ಐಸ್ರಾಲ ಪಟ್ಟಂದ ಅಂಜು ಅಂಚೆ ಪೂರ ಲೆತ್ತದು ಯಾನು ಗಗ್ಗರ ದೀವನ ಬಂಡಿ ಬಿಟ್ಟು ಐಡ್ದೊಕ್ಕ ವಾದ್ಯ ಈ ಕ್ರಮ ಅದು ಈ ಕ್ರಮ. నేను ಈ ಮಧುರು ಅಂಚೇನಿ ಮಧುರು ಪನ್ಪುನಲ್ಲ ಗುರಿ ದಾಲ ಪಾತೆರ ಜಡ್ಡ ಆತ ಚಳಿ ಬತ್ತುಂಡು ಪಾತೆರ್ನಾಗ ಮಧು ಪನ್ಪುನಾರು ಪನ್ನಾಗ ಅಂಚ ಆತ ಕ್ರಮ ಆಡ್ತಂಡು ಬೊಕ್ಕರಿ ಲೆಪ್ಪರಜ್ಜು ಮಧು ಲೆಪ್ಪರಜ್ಜು ಅಕಲಕಲಿ ಅಕಲ ಭೂತಕ್ಕೂ ಅಕಲಕಲಿ ಬಂದು ಅಂತ ಅಕಲ ಆತ ತೆರಿಯೊಂದು ತೆರಿಯೊಂದು ಭೂತನ ಕಟ್ಟು ಕಟ್ಟಲೆ ಕಲೆ ಕಾರ್ಣಿಕೊಂಡು ಮಾಂತ ಭಾರಿ ಪೊರ್ಲು ತೆರಿಯೊಂದು ಅಂಚ ಯಾನ್ನ ಒಲ್ಪ ಮಾತ ಕೆವಿಗೊರ್ಬೋದು ಭೂತೋ ಭಾರಿ ಬನ್ನಾಗ ಸಂಧಿ ಬನ್ನಾಗ ಮಾತ್ರ ಇತ್ತೆ ಗಟ್ಟ ಪಂಜುರ್ಲಿ ಐತಾದು ಲಕ್ಕರ ನಾನಾಗ ಅವಳು ಗಗ್ಗರದೇರ ಪಾಂಡು ಓ ಗಟ್ಟದಿರುತ್ತೆ ಜತ್ತನೆ ಪಂಜುಲು ಪಂಜಿ ಕೊಟ್ಟಿ ನಾಡೆ ಓಲುಂದು ಬಣ್ಣಾಗ ಬ್ಯಾರಿನ ಬಿತ್ತಿಲು ತುರುಕ ತೋಟೋಡು ಪಂಜಿಗಾರಿ ಗಟ್ಟುಂಡು ಅಂತ ಸಂಧಿ ಸಂಧಿ ಆ ಸಂಧಿ ಬಣ್ಣಗಾನೆ ಮೂಲು ಹಾರಿ ಬನ್ನೊಂದು ಹಾರಿ ಬನ್ನೊಂದು ಐಕ್ಯ ದೈವ ಐಕ್ಯ ದೈವ ಬಾರಿ ಪೊರ್ಲು ಮರಳೊಂದೇ ನಲಿತ ವಾದ್ಯ ಬೋರ್ಡು ಇತ್ತೆ ಎಂಕಲ್ನ ಪಣಬೂರ ಪಂಜುರ್ಲಿ ಅಂತ ದೈವ ಉಂಟು. ಎಂಕಲ ಮೂಲ ಅಪ್ಪೆ ಎಂಕಲ ಕುಟುಂಬದ ದೈವದ ಧರ್ಮದ ಮೂಲ ಅವು ಲಕ್ಕುಡ್ಡ ಸಂದಿಡೆ ಬಾಲಗ ಸಂದಿಡ ಐತಾನಗನೆ ಮೂಜಿ ಸರ್ತಿ ದೈವ ಆವೇಶ ಬರೋಣ. ಇನ್ನಿಕೆಂಕಲ್ನ ಒಂಜಿ ಹಿರಿಯಪ್ಪೆ ಸಿಂಧು ಗುಜರನ್ನು ಬಣ್ಣದುಲ್ಲೇರು ಐತಪ್ಪ ಗೆಡ್ಡೆ ಪಾರ್ದನೆ ಪನ್ಪುನಾರು ಆರು ಸಂಧಿ ಬನ್ನೋಡು ಆರ್ನೊಟ್ಟಿಗೆ ಬೆತ್ತ ಬೆತ್ತ ಸಂಧಿ ಬಣ್ಪನಕ್ಲಿತ್ತೇರು ಹಿರಿಯಾಕು ಅವು ಸಂಧಿ ಬಣ್ಣಗ ಸಂದಿಡೆ ಆವೇಶ ಆಪನ ಅರೆದಲ ಪಾಡ್ನಾಗನೆ ಸಂಧಿ ಪೂರ್ಣ ಅವಳು ಅಪ್ಪಗಾನೆ ನರೆಲುಂಡು ನರೆಲುಂಡು ನರೆಲು ಪಂಜಿ ನರೆಲ್ ಲೆಕ್ಕ ಓ ಪಂಜಿ ಬಾರಿ ಅಪ್ಪಗ ಮೇಯ್ ಮರಳಾಂದ ಮರಳೋಡ ದೈವ ಸಾನ್ನಿಧ್ಯ ಒಂಜಿ ಕೊಡಿಯಡಿಕ್ ಒಂಜಿ ಲೇಸು ಕಟ್ಟಲೆ ಒಂಜಿ ಕೊಡಿಯಡಿಟ್ಟು ಅಂಚಿನ ಕೆಲಸ ಅಂಡ ಮಾತ್ರ ಜನ ಮರಳು ಇದನ್ನ ಜನ ಮರಳು ಕೋಲ ತೂವೋಡು ತೂವಂದ್ರೆ ಹಾಕು ತೂಪೇರು ಕಟ್ಟು ಕಟ್ಟುನ ಆರ್ನಂಜಿ ಕೋಲ ಆರು ಒಂಜಿ ಕೊಡಿಯಡಿಕ್ ಬರ್ತದೆ ಗಗ್ಗಾಡಿ ಒಂಜಿ ಬಾರಿ ಪನ್ಪುನ ಅಕುಲು ಜನ ಮೆಚ್ಚುಂಡು ಅಂಚ ಈ ಪಂಜುರ್ಲಿನ ಕೋಲೋಡು ಅಂಚೆನೆ ಬೊಕ್ಕ ಮಾತ ಇತ್ತೆ ಇಂಚಿನ ಬಂಡ ಐಕು ಮಾತ ಅರ್ಥ ಸಿಕ್ಕುಜೀರು ಯಾನು ಎಂಚಿನ ಮನ್ಪೆ ಯಾನು ಈ ಮಧು ಓಲು ಶುರು ಮಲ್ಪುವೆ ಓಲ್ಬೋದು ಎತ್ತು ಮನ್ಪುನ ಇರಗ ಅರ್ಥ ಅಂಚೆ ಇರಗ ಎಲ್ಲಿಯೊಪ್ಪನಗನೆ ದೈವದ ಕೊಡಿಯಡಿಕಬಹುದು ಅವಲ ಐತಾಪುನ ಗಗ್ಗರ ದೀಪುನ ತಲೆಪಟ ಕಟ್ಟುನ ಅಂಚೆನೆ ತೆಂಬರದೊಟ್ಟಿಗೆ ದೈವ ಕೊಡಿಯಾಡಿಕೆ ಬರ್ಪುನ ದೈವಾವೇಶ ಆಪುನ ಉಂದೇನು ಪೂರ ಈರು ತೂದು ಸಂದಿಗೆ ಕೆಬಿ ಕೊರ್ದು ಅಪಗ ಬರೇರೆ ಗೊತ್ತಿಜ್ಜಿರಿ ಇಜ್ಜಿ ಖಾಲಿ ಕನ್ನಡ ತೂದು ಕೆಬಿಟಿಕೆ ಎಂದು ಗೇನೋಡು ದಿಡ್ಡೊಂದು ಜನಕ್ಲೆ ಪಟ್ಟು ನಂಚಿತ್ತ ಅವು ನೆನಪು ಶಕ್ತಿ ಇರ್ನ ಜ್ಞಾಪಕ ಶಕ್ತಿ ಅವೆ ನಿನಕ್ಲೆ ದಿಡ್ಡು ಅಂದ್ರೆ ಐತ ಬಗ್ಗೆ ಈರೆಗ್ ಅಂಗ ಇತ್ತಂಡು ತೊಡು ಇತ್ತಂಡು ಮೋಕೆ ಇತ್ತಂಡು ಪ್ರೀತಿ ಇತ್ತಂಡು ದೈವದ ಮಿತ್ತ ಭಕ್ತಿ ಇತ್ತಂಡು ಅಂಚೀರೆಗೆ ಆರಂಭ ಆತೀನಿ ಎಂದು ಪಣ್ತಾರೆ. ಬಾರಿ ಖುಷಿ ಬಾಬಣ್ಣ. ಸೂರಜರೆ ಸೂರಜರೆ ಇತ್ತೆ ಬಾಬಣ್ಣೆ ಸಂಧಿ ಬನ್ನಾಗ ಇತ್ತೆ ದುಂಬು ಪುರ ನೀರು ತೂ ಅಂತಾರೆ ಬಾಬಣ್ಣನ ಚೂರ ಆತ ನಮ್ಮ ಒಂಜಿ ಕಲಕು ಕೆಲವು ಕಡೆ ಮಾತ್ರ ಸೀಮಿತ ಇರ್ತಾನೆ. ಮಂಡ ದುಂಬುದ ಕಾಲಡು ನಡತು ಬೋಡು ವಾಹನದ ಸಂಖ್ಯೆ ಕಮ್ಮಿ ಬಾಬಣ್ಣಗ್ ಆರ್ನ ಊರುದು ಕುಡೋಜಿ ಕಡೆ ಪೋಯರ ಮಾತ ಕಡೆಲ್ಲ ತುಯರ ಇತ್ತೆ ಬೋಡು ನಿಕುಲ್ ರಪ್ಪ ಕಾರು ತಂದು ಬರ್ತಾರೇನು ಲೆತಂಬರಿತೆ ಸಾಧ್ಯತೆ ಉಂಟು. ದುಂಬು ಪುರ ಅವಕಾಶ ಹೆಚ್ಚು ಅಪಗ ದುಂಬು ಇರುತ್ತೆ ನಮ್ಮ ಕುಡ್ಲ ಪ್ರದೇಶ ಅರವಿನ ಕೆಲವು ಸವಕಳಿನ ಪುರ ಬಂಡೆ ಕುಡ್ಲ ಪ್ರದೇಶಡು ನಮ್ಮ ಅತ್ತಂಡ ಬೇತೆ ಬೇತೆ ಕಡೆ ಆನಾಗ ಈ ಸಂದಿಲು ನಿಕಲ್ ನಲ್ಪ ಇತ್ತಂಡ ಪನ್ನೊಂದಿತ್ತೇರ ಅತ್ತಂಡ ಒಲ್ಲ ಐತೆ ಸವಕಳಿ ಒಂದಿತ್ತಂಡ ಸಂದಿಲ್ ಬನ್ನಾಗ ಇತ್ತುಂಡು ಇತ್ತೆ ಇಂಗಿತ್ತೆ ಬೆಲಟ ಜನ ನೆಟ್ಟುಂದು ತೂನಾಗ ಅಜ್ಜೆ ಅರೆದಲ್ಲ ಕುಲ್ನಾಗನೆ ಸಂಧಿ ಸಂಧಿ ಓ ಡೆನ್ನ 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 ಡೆನ್ನಾಯೇ ವೇಣೂರ ಸಮತನಡು ಪಲಯ ಪಾಂಡಪ್ಪರಾಯರು ಮೆಗ್ಗೆ ತಿಮ್ಮ ಅಜಿಲೇರ ಕಾಲೋಡಾಯೇ ಅಂಚ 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 ಇತ್ತೆ ಈರೆಗ್ ಈ ಪಾರ್ದನದ ಆಸಕ್ತಿ ತೆರೆ ಬನ್ಲಕನೆ ಆರು ಎಲ್ಲಿ ಒಪ್ಪುನಾಗ ಬೇತೆ ಬೇತೆ ಕಲೋಟ ಅಪಗ ನಮಕ್ ನಾಚಿಗೆಲಜಿ ಬೋಡಿಗೆಲಜಿ ದಾದಗೆಂಡ ಅಪಗ ಸಾಮಾಜಿಕವಾಗಿ ಚಿತ್ತನ ತುಳಿತ ಭೇದ ನನಂಜಿ ಒಂಜಿ ಪೂರ ಇತ್ತಣೆ ಅವು ಸತ್ಯನೇ. ಅಪಗ ಒಂಜಿ ಬನ್ನಾಗ ನಮ್ಮನ್ನು ಆಂಡಲ ಐತ ಕೊಡಿಯಡಿಗೆ ಪೋದು ಆರು ಕುಲ್ದ ಆಸಕ್ತಿ ಇತ್ತದ ಲೆಕ್ಕನಿಕ್ಲಿಗೆ ಪೋಪುಲ ಕೆಜ್ಜಿ ಅಪಗ ಆರು ಪೋದು ಅವಳು ಬೋದು ಪಿರಾವಡು ಉಂಟದು ಅಕುಲ್ ಪಣ್ಪನ ಕೇನುಡು ಅಪಗ ಏತ ಬಂಗ ಬತ್ತಿಪ್ಪೇರು ಇತ್ತ ಇರೇಗ ಆಸಕ್ತಿ ಇಂಚ ಬತ್ತಂಡೆ ಎಂಕ ಆಸಕ್ತಿ ಬನ್ನಾಗ ಎಲ್ಯಾರ್ದೇ ದೈವ ದೇವರನ್ನ ಒಂಜಿ ಪ್ರೀತಿ ಎನ್ನ ಎಂಕಲ್ನ ಅಜ್ಜೇರು ಕುಟುಂಬದವಲ್ಲ ಅಜ್ಜೇರು ಆರ್ ಎಂಕಲ್ ಲೆತ್ತೊಂದು ಪೋದು ಆ ದುಂಬು ಕಾಡದ ನಡುಟು ಕಲ್ಲು ಪೂರ ಇಪ್ಪುನ ಕುಟುಂಬದ ಅವಳು ಪೂರ ಮಲ್ಪುನಾಗ ಎಂಕಲ್ ಪೂರ ಚಾಕ್ರಿ ಮಲ್ತೊಂತ ಧೂಪ ಬಣ್ಣದಾದ ಐಕ್ ಬತ್ತಿ ಬಾಡ್ನದಾದ ಅವರು ಒಂಜಿ ಆ ಸಾನದ ಉಲ ಹಿಡ್ದು ಆ ಮುಗಲ ಏನ್ ಪೂರ ದೆತ್ತು ಕೊಡ್ದು ದೆಕ್ಲೆ ಹಬ್ಬ ಪನ್ನೊಂತ ಅವು ಆರು ಕೊರ್ನೆ ಒಂಜಿ ಆಶೀರ್ವಾದ ಅವೇನು ದೆಕ್ಕುನು ಒಂಜಿ ಪುಲಿಪಾರ್ದ ದೆಕ್ಕುನು ಅಪಗ ನೀರುಡು ಒಂಜಿ ಒಚ್ಚಿದ ದೀಪನು ಶುದ್ಧವಾದ ದೀಪನು ಬನ್ನಾಗ ಒಂಜಿ ದಾನ ಭಯಭಕ್ತಿ ಅಲ್ತಿರ್ದ ಅಕಲ್ನ ಹಿರಿಯಕಲ್ನ ಆಶೀರ್ವಾದ ಎಂಕಲ್ನ ಅಪ್ಪಮ್ಮ ಮಲ್ತಿನ ಧರ್ಮಾರ್ದಿಲ್ಲ ಎಂಕಲ್ನ ತಮ್ಮಲ್ಲ ಯಾರ್ಲೇನ ಧರ್ಮಾರ್ದಿಲ್ಲ ಎಂಗಲಗಿತ್ತು ಒಂಜಿ ದೈವ ದೇವರನ ಮಿತ್ತು ಎಂಕ್ ದೈವ ದೇವರನ ಮಿತ್ತು ಒಂಜಿ ಆಸಕ್ತಿ ಅಕಲ್ನ ಚಾಕರಿ ಮಲ್ಪನ ಚಿನ್ನ ಭಾಗ್ಯ ಎಲ್ಲ ತಿಕ್ಕದ ಚಾಕರಿ ಮಲ್ಪ ಬೊಕ್ಕಲ ನಮ್ಮ ಬಳ್ಳಾಜಿ ಬಾಬಣ್ಣನ ಪಾರ್ದನಿಗೆ ಎನ್ನಗ ಸೊರಗೆ ಎನ್ನಗ ಬೊಕ್ಕಲ ಇರ್ಮೇನ ಅಂದ ನಮ್ಮ ಅಂಚ ಪನೋಡು ಅದರಿಂದ ಕಟ್ಟಕ್ರಮ ಕಲ್ಪೋಡು ನನ್ನ ಆರು ಮಲ್ತಿನ ಚಿತ್ನ ವಿದ್ಯೆನ ನನ್ನ ದುಂಬುಗೆ ಎಂಕಲ್ ಆರು ದಾರ ಮೆತ್ ಕೊರಿಯರ್ ನನ್ನ ಆ ವಿದ್ಯೆನ ನನ್ನ ದುಂಬುಗೆ ಎಂಕಲ ಜನಾಂಗದ ನನ್ನ ನನ್ನತ ಜೋಕುಲೆಗೆ ಎಂಕಲ ಆ ವಿದ್ಯೆನ ಅರ್ನ ಆಶೀರ್ವಾದ ಪಡೆಯನು ಅಂಚನೆ ಆ ರೀತಿ ಮಲ್ತ ಮುಂದುವರೆಸೋಡು ಆಸಕ್ತಿ ಅವೇನಿರಿಗೆ ಈರು ಕಲ್ತಾರೆ. ಬಾಬಣ್ಣ ಇದ ಈರು ಎಕಡೆ ಪಂಡರಿ ಪಾರ್ದನ ಅಂದ ಪನ್ನಾಗ ನೆಟ್ ಮೂಜಿ ನಮನೆ ತುಪ್ಪ ಬಾಬಣ್ಣ ಸಂಧಿ ಬೀರ ಪಾರ್ದನ ದಾದ ವ್ಯತ್ಯಾಸ. ಪಾರ್ದನ ಬೀರ ಪನ್ನಂಡ ಒಂಜಿ ನಾಡತ್ತು ಪೋನಕ ಬಚ್ಚುಂಡತ್ತೆ ಒಂಜಿ ಅಂಚ ಆಯೆ ಅನಿವಾರ್ದ ಅನಿಯೇರುನ ಕ್ರಮ ಇಂಚ ಐತ ಚಟುವಟಿಕೆ ಬೊಕ್ಕ ಗಗ್ಗರ ದಿನಗ ಗಗ್ಗರ ದೀಪನ ಐತಾಪನ ಕ್ರಮ ಇಂಚ ಎಂಚ ಐತ ಒಂಜಿ ಕ್ರಮ ಐತ ಒಂಜಿ ಕ್ರಮ ಅಂಚ ಮುಗ ಏರುದು ಒಂಜಿ ಕ್ರಮ ಮುಗ ಏರುದು ಒಂಜಿ ಕ್ರಮ ಈತ ಸಂಧಿ ಈತ ನಮ್ದ ಮೂಜಾಡಿ ಒಂದು ಸಂಧಿ ಉಂಡು ಸಂಧಿ ಮೂಜಾಡಿ ಏರ್ರ ನಾನು ಕೇಂದೆ ಏನಾದ್ರು ಹಿರಿಯಾಗಲ್ಲ ಕೇಂದೆ ದಾಯಿಗೆ ಅಂಚ ನಿಖಲೇ ಕಲ್ಪೋಡುಂದಂಡೆ ಈ ಸಂಧಿ ಪನೋಡು ಕುಪ್ಪೆಟ್ಟು ಕೊರಗ ಪೂಜಾರಿ ಆರ್ಗ ಕಲ್ವಾದನ ಪಾಠಶಾಲೆ ನಾನು ಇಲ್ಲಿ ಎನ್ನ ಅಮ್ಮೆರಡಪ್ಪ ಹೊಂದಿತ್ತೇನೆ ಆರ್ಲ ಬಾರಿ ನೆತ್ತಾರೆ ಅಕ್ಲಾಕ್ಲು ಒಂಜಿ ಬಾರಿ ಅನ್ಯಾತ ಹಿಡಿತೀರು ಒಂಜೆಲ್ಲ ಕತ್ತೀರು ಆರು ಅಂತೆ ಒಂಜಿ ಅಜಿಪ್ಪ ದುಮ್ಮುಳ್ಳೇರು ಎನ್ನ ಅಮ್ಮೇರು ಒಂಜಿ ಐವಡು ಉಳ್ಳೇರು ಅಂಚ ಮಂತ ಇತ್ತೇನೆ ಆಂಡ ಅರೆಗ್ಲ ಎನ್ನ ಅಮ್ಮಗ್ಲ ಬಾರಿ ಭೂತದ ಬಾರಿ ಮಟ್ಟ ಕೋಲ ಕಟ್ಟುನ ಪಂಜುರ್ಲಿ ಗಗ್ಗರ್ ದೇವರ ಬರ್ಪುನ ಮಾಂತ ಅವು ಬೊಕ್ಕರಿಯ ಪಣ್ಪೇರಲ್ಲ ಅವು ಕೂಲ ಅಪ್ಪಗ ಇತ್ತದ ಲೆಕ್ಕ ಬೇತೆ ಬೇತೆ ಮಾಧ್ಯಮ ಟಿವಿ ನಾನೊಂಜಿ ಬೊಕ್ಕೊಂಜಿ ನಾನು ಕಾಲೇಜ್ ಅಪ್ಪಗ ಎಂಚಿನ ಇತ್ತಲ್ಲ ಆಟ ನೇಮ ಕೋಲ ತಂಬಿಲ ಅತೆ ನೆಕ್ಕು ಬೋಣ ಆಟ ತಿಕ್ಕೊಂಡ ಬಾರಿ ಮಲ್ಲ ನಮ್ಮೂರು ಆಟ ಆಪಿನ ಮಲ್ಲ ಒಲ್ಲ ನಾಟಕ ಒಂಜಿ ಸಂಘ ಸಂಘ ಆಪಂಡ ಬಾರಿ ಮಲ್ಲ ಅತೆ ಅಂಚಾಪಗ ನಂಗೆ ನೇಮನೆ ಒಂದು ಈ ಭೂತಕಲೆ ಆರಾಧನೆ ಹೂವೇ ಎಂಕಿ ಬಾರಿ ಇಚ್ಛೆ ಪಂಡ ಎಂಕ್ಲೆ ನನಕುಲ ಪಟ್ಟೋಳಿ ಇನ್ನೇನು ದುಂಗುದಾಕ ಕ್ರಮಟ್ಟು ಮಲ್ತೊಂದಿತ್ತೀರು ಇತ್ತೆ ಕುಲಾರ ಗುತ್ತು ಜಿಮಾದಿನ ಅಧ್ಯಾಯ ಮಲ್ತೊಂದಿತ್ತೀನಿ ತ್ಯಾಮ್ಕೋಬುಲ ಪಂಬದೇರ್ಲ ಗೋಪಾಲಮ್ಮ ದೇರ್ಲ ಕೂತೀನಿ ಅವಳು ಆನ್ಮಲ್ಲ ನೋಡಿ ಕಟ್ಟು ಬಾರಿ ತ್ಯಾಂಬ ಪಂಬದೇರು ಗೋಪಾಲ ಪಂಬದೇರು ಬಾಬು ಪಂಬದೇರು ಬಾಬು ಪಂಬದೇರು ಅಕುಲ್ ಮುಜ್ಜನ ಬೊಕ್ಕ ಮೊಕ್ಕಳು ಮಂತ ಜಾರ ಬಣ್ಣ ನಕಲು ನಾಲ್ ತೂತೆ ಅದೇ ಆರು ಎನ್ನ ಅನುಭವ ಕರೆ ಗೊತ್ತುಂಟು ಆರು ಎಂಕೆ ಕೈ ಮುಗಿಯುತ್ತೀರಿ ಅದೇ ಯಾನ್ ಕೈ ಮುಗಿಯೋರು ಅದೇ ಕಟ್ಟುನಾರು ಅಂಡ ಯಾ ಐಕೆ ಯಾನ್ ಅರೆಯಾರು ಚರ್ಚೆ ಪಾತಾರೆ ಜಾರ ಬಣ್ಣ ಹಿರಿಯಂಕುದೇ ಕೈ ಹಿರಿಯ ಹಿರಿಯರನ್ನ ಕಟ್ಟು ಗೊತ್ತುಂಟು ಎಂಕುಲು ಅವು ನೇಮದ ಜಿಂಜಿನ ಗಡ್ಡೆ ನೇಮದ ಕಟ್ಟೆ ಎಂಕುಲು ಧರ್ಮದ ಕಟ್ಟೆ ಎಂಕಲ್ನ ನಿಕ್ಲೆ ಕೊಂಚಿ ಪನ್ಪನ ಕಲೆ ಕಟ್ಟಿ ನಿಕ್ಲನ ಮಂಡಿ ಅಪ್ಪಗ ಆರ್ಲೆಲ್ಲ ಬಾರಿ ಎಣ್ಣೆ ತೆರಿತೆ ಎಡಬದೋಳು ಪಿಲ್ಚಂಡಿ ಕಟ್ಟುನಾರು ಆರಿಗೆ ಏಂದಿರಿ ಎನ್ನ ನೇಮ ಇಂಚೆ ಬಾಬಣ್ಣ ಅವು ನಿಖಿಲ್ಡೊಂಜಿ ಹಿರಿಯರಡೊಂಜಿ ಅನುಭವಕ್ಕೆ ಎನ್ನ ಕ್ರಮ ಬಂಗಾರ ಕೋಲ ಬಂಡೆ ಕಂಡ ಗಗ್ಗರ ದೀಪನಲ್ಲ ಚಾಂಪಂಬದನಲ್ಲ ಕೋಲ ತೂತೇನೆ ಅಕ್ಕ ಕೋಲ ತುನ್ನಗ ಏನ್ ಆತು ಬಂಗ ಜಿಂಜೆ ಪ್ರಾಯ ಪ್ರಾಯ ಎಲ್ಲ ಇಲ್ಲ ಬೊಕ್ಕ ಮೇರ್ನ ಜವನ ಉಲ್ಲೆ 28 20 ಖರೀದಿ ಗೋಪಾಲ ಬೊಮ್ಮದೆ ಗೋಪಾಲಂಬದೆ ಅವು ಅಂಡ ಆರ್ನ ಕೋಲ ಅಕಲು ರಡಿಜಂತ ಕೋಲಲ್ಲ ಒಂದೇ ಲೆಕ್ಕ ಅಮ್ಮ ಮಗನ ವರಸರಿ ಜತದ ಕೊಳಾರ ಗುತ್ತುಡು ಒಂಜಿ ಮೂಜಿ ನುಡಿ ಕಟ್ಟುಂಟು ಲೆಪ್ಪರ ಕೊರಗಾರಾಯಲೆ ಬಿರ್ಮಣ್ಣರಾಯಲೆ ಜಾರಪಾಲಯರೆ ಅಂದ್ಕೊಂಡು ಮೂಜಿ ಬರಿಕೆದಾಕೊಂಡು ಅವು ಸಹಿತ ನಕಲಿಪ್ಪುನು ಅಂದಂದು ಹಿರಿಯರ್ನ ಮೂಲ ಮೂಲದಕ್ಲೆ ಪಂಡ ಕೊರಗರಾಯಲ್ ಬಂಡ ಅಡಕ್ಕೆ ಎರುನು ಮಾಯಮಲ್ದನ ಎರುತ್ತ ಕನ್ನಡ ಕನ್ನಡನು ಕನ್ನಡ ಮಾಯಮಲ್ತಿನ ಜಾಗೆ ಮಾಯಮಲ್ತಿನ ಜಿಮಾದಿ ಜಿಮಾದಿ ಅಂಡ ಜಿಮಾದಿ ನಾವು ಬಾಯಿಡಿತ್ತೇನೆ ಮೇರ್ನ ನಾಲೈದ ಕೊಡಿಟ್ಟು ಕೊಡಿಟ್ಟು ಆರಾಧನೆ ಆ ಕಂಕನೆ ಒದಿಯತ್ತು ನೀಲಜ್ಜನ ಜಿಮಾದಿ ಅಪ್ಪಗ ಆಯನ ಒರುವಾದ ಜಿಮಾದಿ ಮೇರ್ನ ಒರುವಾದ ಹೋಯ್ ಕಾಂಗ ಕಟ್ಟೆ ಬಾಡ್ನಿ ತರಕ್ಕೆ ಬಲ್ಲಿ ಕಟ್ಟು ಬೆತ್ತವತ್ತೀನಿ ಸರಕ್ಕೆ ಸೋಪು ಕಟ್ಟಿನಿ ಸಾಲು ಗೆಲ್ ಪಾಡ್ನಿ ಅಡಿ ಹೋಯ್ನಿ ಗುಣಿವಾರ ಬಾಕ್ಯಾರಗು ಆಯ್ತು ಒಂಜಿ ಕತೆ ಕೇನಿಗೆ ಭಾರಿ ಪೊರ್ಲುಂಡು ಒಂಜಿ ಕರೆಗಾತ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರು ಯಾನು ವಿಕಾಸ್ ಮಾಡಿದೆ ಎಕ್ಕೂರು ಬಾತಿರ ಆ ಪನ್ಲೆ ಪನ್ಲೆ ಎಂಜಿನ ಪುದಾರೆ ವಿಕಾಸ್ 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 ಪನ್ಲೆ ವಿಕಾಸ್ ಅನ್ನ ಪನ್ಲೆ ಯಾನು ಎಂಚಿನ ಅನ್ಪನಂಡ ಈ ಇತಿಹಾಸ ಕಾರ್ಯದಲ್ಲಿ ಇರುತ್ತೆ ಇತಿಹಾಸ ಇತಿಹಾಸ ಕಾರ್ಯದು ಯಾಪಲ ಕರ್ನಾ ಇತ್ತ ತಿಕ್ಕಿನಂಚಿನ ಎಂಕಲ ಶಾಸನ ಬರ್ತದೆ ಇತಿಹಾಸ ಅಂದೇತೊನ್ನೇರು ಅಂಚೆನೆ ಎನ್ಮನೋದೇರ ತಿಕ್ಕಿನಂಚಿನ ಪತ್ತೊಂಜಿ ತುಳು ಗ್ರಂಥಗಳನ್ನ ಇತಿಹಾಸ ಅಂದೇತೊನ್ನೇರು ಆಗ ನಮ್ಮ ಪಾಡ್ದನ ದಾಯಕಲು ಇತಿಹಾಸವಾದ ಗೆತೊಂಜಿ ಪನ್ಪುನಂಜಿ ಇಂಕು ಬಾರಿ ಬೇನೆ ಪುನಂಚಿನ ದಾಯಕಂಡ ಇಂಕಲ ತುಳು ತುಳುನಾಡದ ಇತಿಹಾಸ ದಾದಾ ದಾದಾ ಈ ಕದಂಬೇರನ ದುಮ್ಮು ಬಾಪುನಂಚಿನ ಸುಮಾರು ಕ್ರಿಸ್ತಪುರ 300 ಕ್ರಿಸ್ತ ಶಕ 300 ಮುಟ್ಟದ ತುಳು ಸಂಗಮ ಪಂಪನಂಜಿ ಸಾಹಿತ್ಯ ಉಂಟು. ಆ ತುಳು ಸಂಗಮ ಸಾಹಿತ್ಯ ಅದು ಕರೆಕ್ಟ್ ಆದ ಅಶೋಕನ ಶಾಸನ ಬರ್ಕೊಂಡು ಸತ್ಯಪುತ್ರ ಚೋಳ ಚೇರ ಸತ್ಯಪುರ ಪಂಪಂಜಿ ಪುದಾರಸನ ಪಂಡ ಎಂಕಲ್ನ ದಾದಾ ಒಂದೊಂದು ಸಿರಿಪಾಡ್ದನ ದಾದೊಂದು ಆ ಸಿರಿಪಾಡ್ದನಾದ ಆ ಸತ್ಯನಾಪುರ ಪಂಪನೆ ಅವೇ ಪಂಪನ ಇತಿಹಾಸಕಾರನ ಒಂಜಿ ಮಾತನ ಇನ್ನು ಮಂಜೇಶ್ವರ ಗೋವಿಂದ ಮೈಕುಲ್ಲ ಪಂತೀರ್ ಬೊಕ ಈ ತುಳು ಸಂಗಮಡ್ ಒರಿದಿನಂಚಿನ ಏಕೈಕ ಕಾವ್ಯ ಪಂಡವು ಸಿರಿಪಾಡ್ದನಾದ ಕೆಲವು ಪಾಟಲು ಫುಲ್ಲು ಸಿರಿಪಾಡ್ದನ ಆಯ್ತಾ ಆದಿ ಸಂಧಿ ಉಂಟು ಬೆಮ್ಮೇರ್ ಸೃಷ್ಟಿ ಆಪುನ ಅವುಪುರ ಬತ್ತದ ಕ್ರಿಸ್ತಪೂರ್ವ 300ನೇ ಶತಮಾನದ ಮುಟ್ಟಲ ಹೋಪುಂಡು ಕ್ರಿಸ್ತ ಪೂರ್ವ 2300 ವರ್ಷದ ದುಂಬು ಹೋಪುಂಡು ಆತೆ ತಮಿಳುನಾಡು ಸಿರಿಪಾಡ್ದನಗೆ ಕರೆಕ್ಟ್ ಆಪುನಂಚಿನ ಒಂಜಿ ಪೊನ್ನುನ ಕಥೆ ಉಂಡು ಐಕೆ ಕಣ್ಣಗಿ ಪನ್ಪೇರು ಕಣ್ಣಗಿ ಕಣ್ಣಗಿ ತಂಡ ಪಟ್ಟಾನಿ ಪನ್ಪೇರು ಐನು ಸ್ವಲ್ಪ ಶ್ರೀಲಂಕಾಡ್ ಪಟ್ಟಾಣಿ ನನ್ನ ಪೇರು ಕೇರಳ ಕೊರಂಗ ಒಂಜಿ ದೇವಿಯಾದವ್ ನಂಬಿಯರು ಅಂಚಿನ ಅವು ಫಿಲಪ್ಪಧಿಕಾರ ಪನ್ಕೊಂಡು ಒಂಜಿ ತಮಿಳು ಕೃತಿ ಉಂಡು ಅವು ಹಿಸ್ಟಾರಿಕಲಿ ಡಾಕ್ಯುಮೆಂಟ್ ಆತೀನಿ 3ನೇ ಹಿಸ್ಸ ಇದು ಬರೆತಿನ ಅಂಚಿನ ಆ ಕಥೆನೇ ಸ್ವಲ್ಪ ಸಿರಿಪಾಡ್ದನ ಅದನ್ನ ಆತ ಫಿಲಪ್ಪಧಿಕಾರ ಕೃತಿ ಉಪ್ಪುನ ತುಳುಪಾದಲು ಪದಲು ತುಳುಪಾದಲು ಉಂಡು ತಮಿಳು ಭಾಷೆದು ತುಂಬ ದುಂಬದ ತಮಿಳ್ ಕಾವ್ಯದ ಇಜ್ಜದಿನಂಚಿನ ತುಳುಪಾದಲು ಉಂಡು ಅಂಡ ತುಳು ಭಾಷೆದ ಇತಿಹಾಸ ಈ ಸಿರಿಪಾಡ್ದನ ಪಲ್ಪುನಿ ಪ್ರಮುಖವೇ ನನಗೆ ದಾಖಲೆ ಅದು ಸಿಕ್ಕುಂಡು ಆಸೆ ಆಯ್ತು ನಮ್ಮ ದೈವಲೆ ಅನ್ನ ತಮ್ಮ ದೈವಲು ಬಪ್ಪುಂಡು ಅವು ಬತ್ತದು ಅಪಘಾತ ಕಾಲ ಕುಂಬ್ಳೆ ಜಯಸಿಂಹನ ವಿರುದ್ಧ ಕುಂಬ್ಳೆ ಕುಂಬ್ಳದ ಮಯೂರವರ್ಮನ ಮಗಲಿನ ಮದಿಮೆ ಅದು ಆಯೋಜಿ ರಾಜಸ್ಥಾಪನ ಅನ್ಪಿ ಅವಾಗ ಆದಿವಾಸಿ ನಕಲು ಆದಿವಾಸಿ ನತಿಗೆ ಒಂದು ಯುದ್ಧ ಮನ್ಪನಂಚಿನ ಕಾಲ ಕ್ರಿಸ್ತಶಕ ನಾನೂತೇಕ ಸೇರುದು ಪಂಡ 1500 ವರ್ಷದ ಇತಿಹಾಸ ತಿಕ್ಕು ಆತೆ ನಮ್ಮ ಸಿರಿಪುರನ ನಮ್ಮ ಸಿರಿಪಾದನ ನಿಜಾಯನ ಕತೆ ಅವು 1100 ಬರ್ತದೆ. ನಮ್ಮ ಕೊರಗಜ್ಜನ ಕತೆ ಬರ್ತದೆ ಕ್ರಿಸ್ತಶಕ 1200 ಬರ್ತದೆ. ಕೊರಗಜ್ಜ ಬಬ್ಬುಸ್ವಾಮಿ ಅಕಲ ಕತೆ ಮತ್ತೆ 1700 ವರ್ಷದ ಇತಿಹಾಸ 800 ವರ್ಷದ ಇತಿಹಾಸ ಬರ್ಕೊಂಡು ಹಿಂದೇನು ಮಾತ್ರ ಇಂಗಳ ಇತಿಹಾಸಕಾರದ ಪನ್ಪುನಂಜಿ ಇತಿಹಾಸ ಪನ್ಪುನಂಜಿ ಬಾರಿ ಬೇನದ ಸಂಗತಿ. ವಿಕಾಸಣ್ಣ ಇವರು ಬಾರಿ ಸ್ಪಷ್ಟವಾದ ದಾಖಲೆ ಸಹಿತವಾದ ಪಂಡರು ನೆಟ್ ಕೆಲವುದ ದಾಖಲೆಡುಂಡು. ಒಂಜಿ ಪುಣ್ಯಗು ಏವಿ ನಾವಳರು ನಮ್ಮ ಸಿರಿಪಾರ್ದನನು ಗಿಟಗೆರೆ ರಾಮಕ್ಕ ಮುಗಿಯರ್ತಿ ಕಟ್ಟಿನ ಸಿರಿಪಾರ್ದನ ಪಂಡದ ಅವೇನು ದೆತ್ತೊಂದು ಇನ್ನು ಯಾರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಂಡು ಈರ್ ಪನ್ಲಕನೆ ಅವೇನು ಚರಿತ್ರಕಾರ್ಯರವೇನು ಚರಿತ್ರೆಗೆ ದೆತ್ತೊನು ಜೇರು ಪಂಡ್ರೆ ಒಂದು ಜನಪದ ಪಣಪನ ಸೊಗಡಿಡು ಬರ್ಪುಂಡು ಅಂತ ಪಣಪನ ರೀತಿಡು ಅಕುಲು ದೆತ್ತೊನೆರೆ ಬಲ್ಲಿ ಅವೇನು ಚರಿತ್ರೆದೋಪಾದಿಗೆ ದೆತ್ತೊನುಡು ಪಣಪನ ಈರಿನ ಅಭಿಪ್ರಾಯ. ಈರೇಗ ಕುಡಂಗಿ ಪನ್ಪುಂಡ ಅಂದಪ್ಪ ಜನಪದದ ದೆತ್ತೊಂದಿನ ಮಸ್ತ್ ವಿಚಾರ ನಿತ್ತೆ ಮೂಲ ತುಯ್ಯರ ಪಂಡ ವೇದಲ ಜನಪದನೆ ಪಂಡ ಬಾಯಿದ ಬೊಕ್ಕ ದಾಖಲೀಕರಣ ಅಪ್ಪನೆ ಐಕ್ ಅಂದ್ ಅಂದ್ ಇತ್ತ ಕುಡಂಜಿ ಬಣ್ಣ ತುಲೆ ನಮ್ಮ ಕುಡ್ಲದ ಉಳೈದನೇ ಬಣ್ಣ ತುಲೆ ಕುಡ್ಲದ ಉಳೈದ ನಮಕ್ ಬಿಕರ್ನ ಕಟ್ಟೆ ಅವು ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಇತ್ತೆ ಅವಳು ಕಟ್ಟೆಡು ಬಂಡ ಶಿಲೆಟ್ ಒಂಜಿ ಬರೆತ್ತಂಡು ಭೀಕರ ನ್ಯಾಯ ಕಟ್ಟೆ ಭೀಕರ ನ್ಯಾಯ ಅಂದ್ ಅವು ಪಂಡ ಮುಲ್ಕ ಇಂಕುಲು ಇತಿಹಾಸಕಾರ ರಂಚಿದ ಪಂಡ ಇತ್ತದ ಕರ್ನಾಟಕ ಸರ್ಕಾರ ಸುಪೋಷಿತವೈನಂಚಿನ ಇತಿಹಾಸಕಾರ ಬರ್ತದೆ ಎಂತ ಇತಿಹಾಸದ ಬೇಲ ಮಂದಿ ಒಪ್ಪಿಕೊಳ್ವೆ ಅಂಡ ಅಭಿಪ್ರಾಯ ಪನ್ಪುನಂಜಿ ಉಪ್ಪುನ ಅಭಿಪ್ರಾಯ ನಕಲು ತುಳುತ ನೆಲಗಟ್ಟೆಡ್ ಕೊರ್ಪುಜಿ ಅಸಮಾನ ನೆಲಗಟ್ಟೆಡ್ ಕೊರ್ಪುಣೆ ಮುಲ್ಪ ಇಂಕಲೆಗ್ ಇತಿಹಾಸದ ಒಂಜಿ ತುಳುನಾಡದ ಮೂಲ ಇತಿಹಾಸಕ್ಕೆ ಬಾರಿ ಒಂಜಿ ಅನ್ಯಾಯ ಒಂದು ಪನ್ಪುನಂಜಿ ಬಾರಿ ಅನ್ನೋ ಖಂಡಿತ ಈ ಮೂಲ ಇತಿಹಾಸದ ಅನ್ಯಾಯ ಒಂದುಂಡು ನೆಕ್ಕ ನಮ್ಮ ವಾರೀತಿ ಹೆಜ್ಜೆ ದೀವಲಿ ಪನ್ಲೆ ಪಂಡ ಇಂಥ ತುಳುನಾಡು ದಾಖಲೆ ನೇನು ದೆತ್ತ ನೋಡು ಇಂಕಲೆ ತುಳುನಾಡು ದಾಖಲೆ ಸ್ವಂತ ಆಸಕ್ತಿ ದೆತ್ತ ನೋಡು ಅಂಚ ಅಪಗಲ ಕಾಲಡ್ ಗೋವಿಂದ ಪೈಕುಲು ಸಾಕಷ್ಟು ಇತಿಹಾಸಲೇನ ಅರ್ನ ಒಂಜಿ ಸೂಕ್ಷ್ಮ ಕಣ್ಣುಲೇಟ ಮಂತಿನೇ ಅಂತವರ ಚುಟುವಂಶ ದಾಖಲು ತುಳುವೇರನ್ನು ಪಂಡೇರು ಭೂತಲ ಪಾಂಡ್ಯನು ಭೂತ ಅಲ್ಪ ಪಾಂಡ್ಯನ್ನು ಪಂಡೇರು ಅಂಚೆನೆ ಸಿರಿಪಾದನದ ಪ್ರಾಚೀನತೆಯನ್ನು ಪಂಡೇರು ಅರ್ನ ಒಂಜಿ ನೂತಿನಾಡ್ದವರ ತುಳುನಾಡದ ಒಂಜಿ ಇತಿಹಾಸ ಒಂಜಿ ಚೌಕಾಟ ಸಿಕ್ಕುದಿಲ್ಲ ಕಾತ ಖಂಡಿತ ಒಂಜಿ ಪಂಚಾಂಗ ಪಂಚಾಂಗ ತಿಕ್ಕಿಲೆ ಕಾತಂಡ ಹಾ ಪಂಚಾಂಗ ತಿಕ್ಕಿನ ಕಾತಂಡು ಅಂಚ ಇಂಕಲೇಗ್ ಇಂಕಲ ಇತಿಹಾಸಕಾರ ಏರುಲೇರು ಇಂಕುಲೆ ಆಸಕ್ತಿ ಜೊತೆ ಸಾಕಷ್ಟು ಇನ್ನೆತ್ತ ಬಗ್ಗೆ ರಿಸರ್ಚ್ ಮಾಡ್ಕೊಡು ಇಂಕಲೆ ಮಸ್ತ್ ಬೇಸರ ಹಾಕೊಂಡು ಯಾಕಂದ್ರೆ ಇಂಕಲೆಗ್ ಇದೆಲ್ಲ ಸರ್ಕಾರದಲ್ಲ ಅನುದಾನದಲ್ಲ ತಿಕ್ಕುಜಿ ಅದಲ್ಲ ಇಂಕುಲೆ ಎಂದುವಂತದ್ದು ಇನ್ನೆಟ್ಟು ಇತ್ತೆ ಪುಣಿಚೆತ್ತಾಯರು ಸಂಶೋಧನೆ ಮಂತ್ರಿ ನಾಳೆ ಇಂಕಲೆಗ್ ಪುಸ್ತಕಗಳು ಸಿಕ್ಕದು ಅಂತೇಳಿ ಪಾರ್ದನೆ ಜಾಸ್ತಿ ಉಂದು ಪಾರ್ದನೆ ಸಂಗ್ರಹ ಅವಡು ಆಯ್ತಾ ಇತಿಹಾಸದ ದಾಖಲೆ ಆವಡಿ ಒಂಜಿ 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 ವಿಕಾಸರೆ ಇತ್ತೆ ನಮ್ಮ ಕಾಳ್ವೆಲಾದಿಪ್ಪು ಮೆನ್ನರಾದಿಪ್ಪು ಮಕ್ಕಳು ಬರ ಇಡೀ ತುಳು ನೆಲಕ್ಕೆ ಬರ್ತದೆ ಅಕಲು ಒಂದೇನು ದಾಖಲೀಕರಣ ಮಲ್ತೇರು ಪಾರ್ದನಲ್ಲಿ ಮುಲ್ತ ಕಟ್ಟಕರ ಮಕ್ಕಳೇನು ಪೂರ ಇತ್ತ ನಮ್ಮಕ್ಕಳು ಮಂಜೇಶ್ವರ ಗೋವಿಂದ ಬೈಕುಲು ನಮ್ಮ ಮಕ್ಕಳು ಪೂರ ಮಲ್ತೇರತೆ ಐತೊಟ್ಟಿಗೆ ಅಕಲು ಮಲ್ತೇರು ಯಾನ್ ಪಣ್ಪುನ ಈರ್ ಪನ್ಲೆಕನೆ ಪಾರ್ದನದ ಉಳೈ ಜಾದ ಚರಿತ್ರೆ ಉಂಡು ಆ ಉಂದೇನೊಂಜಿ ದಾಖಲೀಕರಣ ಅಪ್ಪನ ಕೆಲಸ ಆವುಡು ಪಣ್ಪುನಿ ಈರು ಈರು ಖಂಡಿತವಾದ್ಲ ಹೊರ ಬತ್ತು ನಮ್ಮ ಅಕಾಡೆಮಿ ಬತ್ತು ಪಾತೆರುಡೆಂಡ ಒಂಜಿ ಬಲೆ ಪಾತೆರ್ಲೆ ನಮ್ಮ ದಾದಾನ್ಲನೆ ಒಂಜಿ ಹೆಜ್ಜೆದಿಯರ ಅಪ್ಪನ ತೂಕ ಒಂಜಿ ಆರೋಗ್ಯಕರವಾದ ನಮ್ಮೊಂಜಿ ಇಂಚಿತ್ತನ ಹಿರಿಯ ಪಾರ್ದನ ಕಾರ್ಯ ದೆತ್ತೊಂದೈಕೊಂಜಿ ವ್ಯವಸ್ಥೆ ಮಲ್ಪುಗ ಎಡ್ಡೆ ವಿಷಯ ಪಂಡರಿ ಇರೆಗ್ ಮಸ್ತ್ ಸೊಲ್ಮೇಲೆ ವಿಕಾಸನ್ನ ಭಾರಿ ಅದ್ಭುತವಾಯಿನ ಪಾತೆರ ವಿಕಾಸನ್ನ ಪಂಡರು ನಮಕ್ ಸಂಘ ತಮಿಳದ ಸಂಗಮ ಸಾಹಿತ್ಯಡು ನಮ್ಮ ತುಳುತ ಬಗ್ಗೆ ದಾಖಲೆಂಡು ಶಿಲಪ್ಪದಿ ಒಂದು ಪೂರ ಪಾಪ ಮೊಕ್ಕಲೇ ಪಂಡ ಗೊತ್ತಾಪುಜಿ ಗೊತ್ತಾವಿನ ಮೊಕ್ಕಲು ಚರಿತ್ರೆ ಮೊಕ್ಕಲ ನಾಲೈದು ಕೊಡಿಟ್ಟು ಮೊಕ್ಕುಲ್ಡ ದೆತ್ತೊಂದು ಪಾರ್ದನನ್ನು ದಾಖಲೀಕರಣ ಮಲ್ತದು ಡಾಕ್ಟರೇಟ್ ಮಲ್ಪುನ ತನ್ನ ಬೇತೆ ಬೇತೆ ರೀತಿದ ಒಂಜಿ ಸಂಶೋಧನೆ ಮಲ್ಪುನ ಕೆಲಸ ಮಲ್ಪನಕುಲು ಚರಿತ್ರೆದಂಜು ಒತ್ತು ಕೊರಡು ಪಣಪನ ಅವರ ಅಭಿಪ್ರಾಯವು ಸರಿ ಅದನ್ನು ಮೂಲೊಂಜಿ ಎಲ್ಲಿಯ ಪ್ರಶ್ನೆ ಕೇರೊಂದುಲ್ಲೆರ್ ತಿಮ್ಮಪ್ಪಟ್ಟಿ ಸಂಧಿ ಬೊಕ್ಕ ಪಾರ್ದನಗಿಪ್ಪುನ ವ್ಯತ್ಯಾಸದಾದ ಎನ್ನ ಅಭಿಪ್ರಾಯದಾದ ಕೆಂಡ ದೈವೊಳಗೆ ಪಂಪನ ಸಂಧಿ ಬೊಕ್ಕ ಚೆನ್ನು ನಲಿಕೆ ಮಲ್ತೊಂದು ಇಲ್ಲಲ್ ಇಲ್ಲಲ್ ನಲಿಪುನೆಕ್ಕೆ ಪಾರ್ದನ ಪಣ್ಪೇರು ಅಂತ ಯಾನು ಐಕ ಒಂಜಿ ಪಣಪಿನಿಂದಾಂಡ ಈ ಪಾರ್ದನ ಪಣಪನವು ದೈವದ ಪರಿಪೂರ್ಣ ಚರಿತ್ರೆ ಮೂಲೊಡ್ದು ಬತ್ತನ ಕಟ್ಟ ಕಡೆ ವರ್ಪನ ಚರಿತ್ರೆ ಅವೇನು ನಮ್ಮ ಪಾಠ ಅದು ಪಂಡ ಪದ ಪಣೊಂದು ಒಪ್ಪನೆ ಅವೇನು ಅಮಸರ ಮಲ್ಪಂದೆ ನಿಧಾನವಾದ ಅರ್ಥ ಆಪನಲ್ಕ ತಾಳಬದ್ಧವಾದ ನಮ್ಮ ಪಣಪುನವು ರಾಗೋಡು ಪಣಪುನ ಪಾರ್ದ ಉಗ್ರಶಾಲಿ ಆಪುಂಡ ಅವನ ಬಿ ತೂಪುನಕ್ಲೆಗ್ ಐತೊಂಜಿ ಅಕ್ಕನ ಚರಿತ್ರೆ ಪಾರ್ದನ ಅವೇನು ಚರಿತ್ರೆ ಅನ್ಮೇನೆ ಅವೇನು ಬೀರ ಅಂದ್ ಬಂಡ ಬೀರ ಅಂದ್ ಬಂಡ ವೀರ ವೀರತ್ವ ವೀರಾವೇಶ ದೈವಗು ಎಣ್ಣೆ ಬತ್ತನಾಯಿ ಎಣ್ಣೆ ಬತ್ತದು ಬತ್ತದು ತೆಂಬರೆ ಪುಗೆಲಬಾರ್ದು ಅಯ್ಯ ಆವೇಶ ಆಪನೆ ಸಂದಿನ ಬಣ್ಣ ಅವೇನು ವೇಗೋಡು ಬನ್ಪನೆ ಸತ್ಯನಪುರತ ಬಂಡೆ ಇರುತ್ತೆ ಸತ್ಯನಪುರ ಆಯ್ತ ಬಗ್ಗೆ ಪಾತೆರ್ಗ ಅತ್ ಬಾಳ ಬಾಬಾ ನಾವೇನ ಬನ್ಕ ಒಂದೇನ ಜಾಕ್ಲೆ ಮುಗಿಪುಗ ವೀರಾವೇಶೋಡು ಬನ್ಪ ನಾವು ಇಡೀ ಪಾರ್ದನೇ ಪಾರ್ದನುಡು ನಮ್ಮ ಪಿಲ್ಚಂಡಿ ಪಂಜುರ್ಲಿ ಇಂದ ಬಂಡ ಅವಳು ಸಂಧಿ ಬಣ್ಣ ಕಟ್ಟಗಡಕ್ಕೆ ಪಂಜುರ್ಲಿ ಆಯ್ ಯಾನು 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 ಬಣ್ಣ ಆ ವೀರಾವೇಶಡು ಅನ್ಬನ್ ಬೊಕ್ಕ ಸಂಧಿ ಬಂಡ ಸಂಧಿ ಬಂಡ ಇಡೀ ಪಾರ್ದನಾಂಡು ಈ ಕ್ಷೇತ್ರಕ್ಕೂ ದೈವ ಒಲ್ತು ಬತ್ತೆ ಅವು ಸಂಧಿ ಈ ಕ್ಷೇತ್ರದ ಸಂಬಂಧಪಟ್ಟವು ಸಂಧಿ ಒಂದು ಜನಕ್ಲೆಗೆ ನಮ್ಮ ಅಲ್ತ ಇತ್ತೆ ಬಾಬಣ್ಣ ಈರೆ ಕಡೆ ಪಂಡ ನಾಲ್ಕನೆ ಆ ಸಿರಿ ಪಾರ್ದನದ ಬಗ್ಗೆ ಪಂಡ ಸಿರಿ ಪಾರ್ದನ ಪಂಡ ಯಾನು ಆಯ್ತ ಬಗ್ಗೆ ಜಿಂಜ ಗಮನ ಹೋಗ್ತೀವಿ ಅಂಡ ಈ ಚೆನ್ನು ಪೂಜಾರಿ ಪನ್ಪುನಾರು ಇತ್ತೇರು ಆರು ಅಂತೆ ಪನ್ಪುನ ಕಥೆನಿಕೆಂದೆ ಅರಕುಡೆಯಲ್ಲಿ ಪಂಜಿರ್ಲಿನ ಯಜಮಾನಿಯರು ಚೆನ್ನು ಪೂಜಾರಿ ಆರು ಬಾಪು ಲಕ್ಕಂಡ ಮಿರೆಯನ್ನು ಕೊಯ್ದು ತಿರ್ತು ತೀತು ಮರ್ದೀತು ನಾನು ಮತ್ತೆ ಮಿರೆ ಬಾಪು ಲಕ್ಕಂಡ ಆ ಮಿರೆಯನ್ನು ಎದುರುಡೆ ಕೊಯ್ದು ದೀದು ಐಕ್ ಮರ್ದು ಗುದ್ದು ದೀದು ಐದು ಅಪ್ಪಗನೆ ಗೋಡಿ ಅಪ್ಪನಾರು ಆತ ತಾಕತ್ತದ ಎಣ್ಣೆ ಪುದರಾರ್ನ ಚೆನ್ನು ಪೂಜಾರಿ ಚೆನ್ನು ಪೂಜಾರಿ ಓಲೊಂದು ಅರಕುಡೇಲ ಗುತ್ತು ಸಿದ್ಧಗಟ್ಟೆ ಕುಟುಂಬ ಅದೇ ಅಂಚಿನ ಬೈದ್ಯರನ್ನ ಕುಳಿತೀರ ತಾಕತ್ತದ ಅಂಚಿನ ಬೈದ್ಯರು ಬಂಡ ಏನೂರು ಅಂಬಡ ಖಾಲಿ ಅಂಬಡೆಯನ್ನು ಮೇರು ಅಜ್ಜ ಏನೂರು ಅಜ್ಜಿಲ ಸೀಮೇಡು ಆರು ಮೇರು ಒಲಕಾಯಿ ದೆತ್ತೊಂದು ಅರಂತಾಲ್ ದಾಖಲೆ ಉಪದ್ರ ಮಲ್ತೀರು ತಿಮ್ಮಣ್ಣ ಅಜ್ಜಿರು ಮೇರು ಅರಂತಾಲ್ ತಾಕುಲು ಮೆರಡ ಮೆರನ ನೆಕ್ಕು ಬತ್ತೀರು ಬತ್ತದು ಅಂದೆ ತೂಕವರ ಅಗಲೆ ಬರ ತೂ ಹೊರ್ಕೊಂಡು ಖಾಲಿ ಪರ್ನ ಅಂಬಡೆ ನುಂಗುದು ನೈನು ಬೊಲ್ಗಾಲ್ ಗೊರಿಸಿ ದಕ್ಕಿನಿ ವೇಣೂರ ಸಾನ್ನಿಧ್ಯಕ್ಕೆ ಓ ತೂಲಕ್ಕಡು ಹೋ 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 ಅಲ್ಪದ ಅರಕುಡೆಲ್ಲ ಬಂದಿರಲಿಲ್ಲ ಸಾಮ ಅರಕುಡೆಲ್ಲ ಬಂದ ಅರಕುಡೆಲ್ಲ ಬಂದಿರಲಿಲ್ಲ ಆತು ಮೆರಡ ತಾಕತ್ತು ಆತು ಮೆರಡ ತಾಕತ್ತು ಆರು ನೇಜಿದೆಪ್ಪನ కొంచెం ಸಂಧಿ ಬಣ್ಣ ಒಂದಿತ್ತೆ ಸತ್ಯನ ಪೂರ್ವತ್ತ ಬೆರುಮು ಮಾಳೆ ಬೇರೆ ಸಾನ್ನಿಧಿ ಸಂತಾನ ಬಾಲ್ಯ ಇಜ್ಜಾಂಡೆ ಭಾಗ್ಯ ಇಸುರ ಎಂಕುಲೆಗೆ ಇಜ್ಜಿ ಅಲ್ಲೇ ಪುಲ್ಲೇಡೆ ಇಜ್ಜಂದೆ ಬೋಂಡು ಸತ್ಯನ ಪೂರ್ವಕ್ಕೂ ನನ್ನ ಏರು ಹೊನೆ ngೌಲು ಪದವಣ ಪಾರ್ದನ ಉಂಟು ಐಕ್ಯ ಆನಂದನಂತ ದುಮ್ಕೊನಲ್ಲ ಎಂಕಲೊಂಚೂರು ಕೇನ್ಗ ಕೇರಳ ಗೊತ್ತಿದ್ದ ಬಂದ್ಬಿಡ ಆದ ಬಾಬು ಈ ಕುಲ್ಲಾರ ಹೊಡ್ಬಿದ್ದ ಅಂಡೆ ಅವಾಗ ಸತ್ಯನ ಬುರೊಟ್ಟು ಬೆರ್ಮು ಮಾಳವೇರು ಚಿಂತೆರಿ ಕಣ ನೀರು ದೆತ್ತೆರಿ ನಾನ ದೆತ್ತದು ನಾನವೋ ngೌಲು ಬಂಗಾರದ ಕೊರಲು ಜಕ್ಕೆಲುಗು ಬೂರುಂಡು ಬಂಗಾರದ ಕುರಲು ಜಕ್ಕೆಲುಗು ಬೂರ್ಣಿ ಕಳ್ಳ ಕಲೆಂಬಿಡೆ ಕೊನದು ದಿಯೇರು ಕಳ್ಳ ಕಲೆಂಬಿಡಿ ಕೊನದು ದೀನ ಆತನೆ ಆದಿ ಮುಜಿ ದಿನ ಪೊಡಂಡ ಕಳ್ಳ ಕಲೆಂಬಿದ ಬುಲೈಡು ಬುಲಿಪೋಲು ಒಂಜಿ ಪೊಣ್ಣು ಬಾಲೆ ಇಂಚ ಬರ್ಪುಂಡು ಆ ರೀತಿ ಆಯ್ತಾ ಆಗಲ ಆತ ಪೊರ್ಲು ಆತ ಬತ್ತಂಡನಕ್ಕೆ ಸಿರಿಕ್ ಅವು ಹಾಲು ಅಲ್ಲಿಗೆ ಪುದಾರ ದೀಪುಂಡು ಸಿರಿ ಅಂದ ಅಂದ ಅವಳು ಕೆಳಗಡೆ ಗಂಧದ ಗುಳಿಗೆ ಅಂದುಂಡು ಇರು ಕೊಡ್ಸಾರ ಆಡ್ದವರೆಗೆ ಮದ್ಮೆ ಆಲ್ತು ಕೊರ್ಪುಂಡು ಇತ್ತೆ ನಮ್ಮ ಲೆಕ್ಕ ಪಾಡ್ನು ಸತ್ಯದ ಸಿರಿ ರಡ್ಡು ಕಂಡನೆ ಆಪುಂಡ ನಮ್ಮ ನ್ಯಾಯ ಮಲ್ಪುಣ ಕಲ್ಪ ಬರ್ಪುಂಡು ಅಂಡ ಅಲ್ಲ ಸತ್ಯದ ಹಾಲು ಕುಮಾರನ್ನು ತರೆ ಕೂತು ಮಾಯ ಮಲ್ದನಾಲು ಕಾಂತಬಾರ ಬುಧವಾರ ಸಾನ್ನಿಧ್ಯ ಗುಡ್ಡೆಡು ತೊಟಿಲು ಬಾರ್ದು ಮಾನದನಾಳು ಅವಾಗ నేను ಮಂತ ಆತ ಸೇರಿ ಅಂದಂದ ಋಷಿ ಮೂಲ ನದಿ ಮೂಲ ತುಯರೆಂಚಂದ ನೆಟ್ಟು ಬನ್ಪೇರ ಅಂಜನಿ ಪಾರ್ದನ ಮೂಲಡ ಮಾತೆಲ್ಲ ಇರೆಗೆ ತುಳಿಪು ಕೊರ್ರೆ ತುಳಿಪು ಆ ಪೂಜಾ ಪೂಜಾ ನಮಸ್ಕಾರ ಏರು ಪಾತೆರಂದೆಲ್ಲ ರೋಲ್ತರದು ನಮಸ್ಕಾರ ನಮಸ್ಕಾರ ಈರ್ನ ಟಿವಿದ ಒಂಜಿ ಸ್ವರಣ ಒಂಚೂರು ಎಲ್ಲಿ ಅನ್ಲೆ ಆ ಪಾರ್ದನ ಕೇನುಡು ಅಂದ್ ಆ ಪನ್ಲೆ ಆ ಬಲ್ಲಾಜೆ ಬಾಬನ್ನೆರುಲ್ಲೆರತ್ತ ಆರಡ ಈ ಕೊರಗ ತನಿಯನ ಆರಾಧನೆ ಕೇನುಗ ಅಂತ ಕಾಲ್ ಮಾಡ್ತೀನಿ ನಾನು ಅದೇ ಇತ್ತ ಈ ಪಾರ್ದನದ ಬಗ್ಗೆ ಇರ್ದಾದ ಬನ್ಪರ್ ಪಾರ್ದನದ ಬಗ್ಗೆ ಎಂಕದಾಳ ದಿಂಜ ತೆರಿಯಂದೆ ಯಾನ ಪಂಡ ಇಂಚಿಪ್ಪ ದೈವಲ್ನ ಚಾಕರಿನ ಮಲ್ಪರಾಗಂದು ಪಿದಾರ್ದನ. ಈರ್ನ ಪುದರ್ ಪುರುಷೋತ್ತಮ ಪಂಡದು. ಹಾ ಈರು ದಾದ ದೈವದ ಕೆಲಸ ಅಲ್ಪನಾ? ಅಂದ ಅಂದೆ. ಹಾ ಹಾ ವಾ ದೈವದ? ಕುಪ್ಪೆಟ್ಟಿ ಪಂಜುರ್ಲಿನ ಮಲ್ಪೆ, ಪಂಜುರ್ಲಿ ದೈವದ ಮಲ್ಪೆ. ಹಾ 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 ಪೂ ಪೂಜನೆ ಕರಿಪುನ ಕೆಲಸ ಮಲ್ಪೆ. ಹಾ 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 ಇತ್ತೇರಿಗಿತ್ತೆ ಕೊರಗತನಿಯ ದೈವದ ಆರಾಧನೆದ ಬಗ್ಗೆ ಮೇರಡ ತೆರಿಯೋ ನೋಡು, ಇತ್ತ ಪಾರ್ದನದ ಬಗ್ಗೆ ತೆರಿಯೋ ನೋಡು ಅತೆ ಅಂದ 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 ಈರ್ನ ಅವು ಆಸೆ. ಇತ್ತ ಈರು ದಾಲ ಇತ್ತೆ ಪೂ ಪೂಜನೆ ಕರಿಪರ್, ಈರು ಕುಪ್ಪೆಟ್ಟು ಬಂಜುಲ್ನ ಪೂ ಪೂಜನೆ ಕರಿಪೆ ಅಂದ ಈರು ಬನ್ಪರ್ ಅಂದ ಅಂದ. ಆ ಕುಪ್ಪೆಟ್ಟು ಬಂಜುಲ್ನ ಪಾರ್ದನ ಕಲ್ಪೊಡು ನೀರಿಗೆ ಆಸಕ್ತಿ ಇಜ್ಜ? ಅವು ಕಲ್ಪೊಡು ಉಂಡು. ಹಾ ಹಾ ಇಂದೇ ಅಣ್ಣ ಒಂಜಿ ಒಂಜಿ ಮಟ್ಟಿಗೆ ನಮ ಕೆಲವೊಂಜಿ ಬ್ರಾಣೇರನ್ನು ತೂದು ನಮ್ಮ ಮಕ್ಕಳನ್ನ ಕಾರ್ದಕ್ಕದ ನೀರು ಬರೋಡು ದಾಯಂದು ಗೆಂಡ ತುಲೆ ಒಂಜಿ ದೇವರಿಗೆ ಪೂ ಪೂಜನೆ ಕಲ್ಪೊಡ್ಡ ಐತ ಪರಿಪೂರ್ಣ ನಮ್ಮ ಶ್ಲೋಕಗಳೇನು ಪೂರ ಕಲ್ತದೆ ಅಕುಲು ದೇವರಿಗೆ ಪೂ ಪೂಜನೆ ಕಲ್ಪುನು. ನಮ್ಮ ಈ ಪೂ ಪೂಜನೆ ಕರಿಪ ಆ ದೈವದ ಕತೆ ಸಮೇತ ಗೊತ್ತಿ ಪೂಜೆ ನಂಗೆ ಗೊತ್ತಿಪ್ಪು, ಕತೆ ಸಮೇತ ನಂಗೆ ಆ ದೈವದ ಪರಿಪೂರ್ಣ ಗೊತ್ತಿವು. ಇತ್ತೆ ಈರೇ ಬಂಡರ್ ಕುಪ್ಪೆಟ್ಟ ಬಂಜೂರಿನ ಕರಿಪ ಐತ ಒಟ್ಟಿಗೆ ಇತ್ತಿನ ರಡುಮೂಜಿ ದೈವ ಉಂಡು ಎರೆಯಾಯನ ಅಜ್ಜಂಡು ನೆತ್ತ ಕತೆನೇ ನಂಗೆ ಗೊತ್ತಿಪ್ಪುಜಿ ಕೆಲವು ಸರ್ತಿ ಅತೆ. ಆ ಯಾನು ಬಣಪನೆ ಉದೇನು ಪೂರ ನಮ್ಮ ತೆರಿಯೋಡು ನೆತ್ತ ಪಾರ್ದನ ಕಲ್ಪೊಡು ನಮ್ಮ ಪೂಜೆನ ಐತ ಬಗ್ಗೆ ಪರಿಪೂರ್ಣ ಜ್ಞಾನ ಇತ್ತಂಡ ನಂಗೆ ಬಾರಿ ಅಡ್ಡೆ ದಾನೆ ಅನ್ಪರೀರು ಖಂಡಿತ ಇತ್ತ ಮೇರಡ ನೆತ್ತ ಬಗ್ಗೆ ಪಾತ್ರೆಗತೆ ಮಲ್ಪುಗ ಪುರುಷೋತ್ತಮನ್ನ ಸೊಲ್ಮೇಲಿರೇಗೆ ಕರೆ ಮಲ್ತನೆ ಕೊಲ್ಮಲ್ ಅಣ್ಣರೇ. ಇತ್ತ ಯಾನ ಸೀದ ವಿಷಯ ಬರೋದಿಲ್ಲ. ನಮ್ಮ ಆದಿದ್ರಾವಿಡ ಸಮುದಾಯದ ಒಂಜಿ ಮೂಲ ದೈವಳು ನಂಗೆ ಏರು ನಮ್ಮ ಕಾನದ ಕಟ್ಟದೆ ಇತ್ತೆ ನೆತ್ತ ಸಂಧಿ ನಂಕ ಇಟ್ಟು ಬೇತೆ ಬೇತೆ ರೀತಿ ಬರ್ಪುಂಡು. ಇತ್ತೆ ನಮಕ್ ಅತಿಕಾರಿ ಬಣ್ಪನ ಅತಿಕಾರ ಬಿದತ ನಮಕ್ ಅತ್ಯಾರ ಬಿದತ ನಂಗೆ ಕತೆ ಬರ್ಪುಂಡು ಪೂರ ಬರ್ಪುಂಡು. ಈ ಸಂಧಿ ಕಾನದ ಕಟ್ಟದಿನ ಸಂಧಿ ಉಂದೊಂಜಿ ನಮಕ್ ಏತು ಪುರ್ತುದ ಉಂಡು ಏತು ಪುರ್ತು ಇನಿ ಯಾನು ಸುತ್ತಿಗೆ ಸುತ್ತಿಗೆ ಎರಡು ಲೆಕ್ಕ ಇತ್ತ ಪಂಡಿನ ಇಂಚ ಪನ್ಪುಂಡಲ ನಂಗೆ ಕಾಂಡೆ ಸುರು ಮಲ್ತನ್ನ ಬಯ್ಯಾನ ಕೈ ಮಲ್ಪೊಡು. ಹೋ ಆತುಂಡು ಅವೇ ಅವೇ ಬಣ್ಣ ಕೇಂದ್ರ ಆತು ಮಲ್ಲ ವ್ಯಾಪ್ತಿದವು ಕಾಂಡೆ ಸುರು ಮಲ್ತಂಡ ಬಯ್ಯಾಗ ಬಯ್ಯಾನ ಕೈದು ಮಲ್ಪೊಡು ಒಂದು 5 ಗಂಟೆ ಸುರು ಮಲ್ಪ ಕೈದು ಮಲ್ಪೊಡು. ಇತ್ತೆ ಅಂಚಿತ್ತಿನದಾಲ ನಿಕುಲು ಕಾಂಡೆ ಸುರು ಮಲ್ತ ಬಯ್ಯಾನಗ ಕೈದು ಮಲ್ತೊಂದಿತ್ತಿನ ಅಂಚಿತ್ತಿನ ದಿನೋಕುಲು ಇತ್ತನ ದುಂಬು ಇತ್ತು ಅವು ಐಕೊಂಜಿ ದಾದ ಆರಾಧನೆ ಎಂದು ಬಣ್ಣ ಆರಾಧನೆ ಬಂಡ ಒಂಜಿ ಸತ್ಯನಾರಾಯಣ ಕತೆ ಮಲ್ಕೊಂಡು ಎಂಚನ ಅಂಚೆನೆ ಮೊಕುಲ ಒಂಜಿ ಕತೆ ಹಾ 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 ಮೊಕುಲನಾಲ ಹುಟ್ಟು ಕಟ್ಟೆ ಅಂಚೆನೆ ಸತ್ಯನಾರಾಯಣ ಹುಟ್ಟು ಕಟ್ಟೆ ಇಂಚ ಪನ್ಪುಂಡ ಅಂಚೆನೆ ಮೊಕುಲನಾಲ ಆ ಪಣ್ ಮಲ್ ಮಲ್ತುಂಡ ಒಣಸ್ಕೋಡು 10 ಜನಕ್ಕೂ ಅನ್ನದಾನ ಮಲ್ಪೋಡು ಅಂಚೆನೆ ಅಂಕುಲೆಗ್ ಎಂಚಿನ ಬುಡಗಟ್ಟಿತ್ತುಂಡಲ್ಲ ಆ ಸತ್ಯನಾರಾಯಣ ಕತೆ ಬುಡ್ಪುಂಡತ್ತೆ ಐಟು ಸತ್ಯನಾರಾಯಣ ಕತೆ ಮಲ್ತುಂಡ ಇಂಚ ಸಂಕಷ್ಟ ಪರಿಹಾರ ಆಪುಂಡು. ಅದೇ ರೀತಿದು ಕಾನದ ಕಟದಿರ್ನ ಸಂದಿನ ಕಾಂಡೆ ಸುತ್ತೆದೀದು ಅದೇ ಐತ ವಿಧಿ ವಿಧಾನ ಇಪ್ಪು ಇರೆಗ್ ಇಂಚನ ಮಲ್ ಇರೆಗ್ಲು ಮಲ್ಪೋಲಿ ಈರು ಆವಡ ಈರು ನಿಕಲ್ನ ಜನಾಂಗಗಳ ಎಂಕಲ್ನ ಜನಾಂಗಗಳ ಸುಮಾರು ವ್ಯತ್ಯಾಸ ಉಂಟು. ಅಂಡ ಇರೆಗ್ ಒಂಜಿ ಕಷ್ಟನ್ನು ನಿವಾರಣೆ ಮಲ್ಪಡು ಪಂಡಿನ ಒಂಜಿ ಪಾತೆರ ಗೆಂದ ಒಡ್ಡ ಇರೆ ಗೆಂದ ಒಂದು ಉಂಡು ಅಂಡಲ ಮೊ ಐದು ಜೋರುಡು ಗೆಂದ ಹೊಡೆದಂಡ ಸತ್ಯಸಾರ ಮನೆಗೆ ಮೊಕಲಿಗೆ ಜಿಂಜರ ಉದ್ರಜ್ಜಿ ಕಂದೆಲೆ ಕಲಿ ಗೂರುವೆ ತಡ್ಪೆದ ಮೂಲೆಯಡು ಕಂದೆಲ ಕಲಿ ಗೂರುವೆ ಕಂಡೆ ಕಂಡೆದ ಕಂದೆಲ ಕಲಿ ಕಂದೆಲ ಕಲಿ ಕಂದೆಲ ಕಲಿ ಎಂಕೊಂಚೂರು ಕೂಲಿ ಅಂದ ಅಂದ ಕಂದೆಲ ಕಲಿ ಕಂದೆಲ ಕಲಿ ಪುರಿ ಬಜಿಲ್ ಪುರಿ ಬಜಿಲ್ ಬೊಕ್ಕ ಒಂದು ಒಂಜಿ ಕಲಸ ಬಜಿಲ್ ಕಂದೆಲ ಕಲಿ ಗೂರ್ಬ್ಯಾನು ನಿಕ್ಕಲ್ನ ಹುಟ್ಟು ಕಟ್ಟ ಪಾತೆರ ಪನ್ಪ ಬ್ಯಾನ್ ಈತ ಪಂಡ ಈ ಪರಕೆ ಪಂಡದಾಂಡ ಆ ಕೋಡಿ ಎತ್ತುದಾಯಿ ಕೋಡಿ ಎತ್ತುಂಡು ಕೋಡಿ ಎತ್ತುಂಡು ಅವಿತೆ ಒಂಜಿ ಕೋಡಿ ಎತ್ತಿನಕ್ಲೆಗ್ ಆ ಕ್ರಮನ ಮಲ್ಪುನೆಂಚ ಮಲ್ಪುನ ಮನಂಡ ಈರು ಪೂಜಾರಿನಕ್ಲೆನ್ ಲೆಪ್ಪು ಐತ ಐತ ಭಟ್ರೆಲ್ಲ ಪೂಜೆ ನಮ್ಮ ಐತ ಜಾತಿ ಪೂಜಾರಿಯ ನಮ್ಮ ಜಾತಿ ಜಾತಿ ಪಂಡ ಆದಿದ್ರಾವಿಡ ಸಮುದಾಯ ಆದಿದ್ರಾವಿಡ ದೈವದ ಚಾಕಿರದ ದೈವದ ಚಾಕಿರದ ದೈವಸ್ಥಾನ ಮಲ್ಪಿ ಅವು ಮದ್ಮ್ಯಾಪಿನ ಊರ ಯಾನು ಎನ್ನ ಪನ್ನೆ ಬೇಲೆ ಮಲ್ತೇರಾಕುಲು ಎನ್ನಂಜಿ ಫರಕೆಂಡು ಏನಡ ಪನ್ಪುನು ಪೂಜಾರ್ ಪಂಡು ಅಕಲ್ನ ಕೆಲಸ ಇಂಚಿನ ಮಲ್ಪ ಐಕ್ ದಾದ ಮಂತ ರೌದ್ರ ಪನ್ಪೆ ಅಂಚ ಐಕ್ ಯಾನ್ ಪನ್ಪೆ ಇಂಚಿನ ಪತ್ತೊಂದು ಬಲ್ಲೆ ಪಂಡ ಐಕ್ ದಾಯ ಎನ್ನ ಸಾಯ ಎನ್ನ ಬೇಲೆ ಮಲ್ತದೇರು ಅಕುಲು ಅಕುಲು ಗೌಜಿನ ಮಲ್ಕೊಂಡು ಎಂಚ ಅಂಕುಡ ಗೌಜಿಲ್ಲ ಇಂಚ ಇಂಚ ಅಪಗ ಕೌಲು ಕಂದೆಲ್ಲ ಕಲ್ಲಿ ಇಜಿಂದ ತೂರಿ ಕಲ್ಲಿ ಈರಿನ ಪರಕೆ ಬಣ್ಣಗ ಬಂದ್ಕೊಂಡು ತೂರಿ ಕಲ್ಲಿ ಇಲ್ಲಿ ಉಂಡತ್ತೆ ಅಂದ ಅಂದ ಅವು ಬೊಕ್ಕ ಈರಿನ ಬೇಲೆ ನಡೆದೊಕ್ಕ ಇರಿಗೆ ಸಂತೋಷ ಉಂಡು ಐತು ನಿಕಲ್ನ ಜಾತಿ ಕಟ್ಟಡಿ ಬೇತೆ ಇಂಚಿನ ಉಂಡು ಅಪಗ ಕಂದೆಲ್ಲ ಕಲ್ಲಿ ಕಂದೆಲ್ಲ ಕಲ್ಲಿ ಹೌದು ಇದು ಕಲಸೆ ಬಜಿಲು ಕಂದೆಲ್ಲ ಕಲ್ಲಿ ತಡಪೆದ ತಡಪೆದ ಮುಲ್ಲೋಡು ನಡಪದ ಆ ದೈವನ ಆರಾಧನೆ ಅವು ಏತ್ ಆರಂಭ ಆವಡು ಇತ್ತದಾದ ಮಣ್ಣ ಕೆಲವು ಕಡೆಟ್ ಕತ್ತಲೆಗ್ ಕುಲ್ಲುನ ಅವು ಮುಗ್ಗಿನಾಗ ಕಾಂಡೆ ಮನದನಿ ಕಾಂಡೆ ಕಾಂಡೆ ಹಾ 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 ಇಂಚ ಪ್ರಸ್ತುತ ಒಲ್ಲ ಮಲ್ಪುನ ಉಂಡ ಪೋಪೇರ್ ಮೇರ್ ಘಟ್ಟದ ಮಿತ್ತು ಎರಡು ಜನ ಬೋಡು ಮಜಿರ್ ಮಜಿರ್ ಫನ್ ಪ್ಯಾನ್ ಮಜಿರ್ ಫನ್ ಹಾಕ್ಲಿ ಸಂಭಾವನೆ ಬೊಕ್ಕೊಂಜಿ ಸೇರ ಖುದ್ದಾದ ಫನ್ ಮುಂದಾನ ಮಂಡ ಎಂಕಲ್ನ ಜಾತಿ ಕಟ್ಟದ ಸತ್ಯ ಸಾರಮಣ್ಣ ಏರ್ ಮಲ್ಪೇರ ಅಲ್ಪ ಎಂಕ ಬತ್ತೆ ಕೊರಡೆ ಪೋಂಡ ಅನ್ನೋದು ಕೊರಡೆ ಕೊರಡೆ ದಕ್ಷಿಣ ನಾಯಿ ಕೊರಡೆ ಪೋಂಡ ಅಕಲ್ನ ಬೇಲೆ ಪೂರ ಇಡೀ ಪಟದೆ ಇನ್ನು ಎಂಕ ಬೆನೆ ಅರದಿವ್ರಿ ಅಂದ ಅಂದ ಅಕಲ್ನ ದುಡ್ಡು ಎಂಕ ಹೊಟ್ಟೆ ಹೊಡಿಚ ಅಂದ ಅಂದ ಖಂಡಿತ ಖಂಡಿತ ನಮ್ಮ ಬಂಜಿದ ಬಡಿಯೋ ಯಾನು ಈತು ಕೊರಲೆ ಆತು ಕೊರಲೆ ಅಕಲು ರಡ್ಡು ಕೈಟು ಒಂಜಿ ಕೈಟು ಕೊರಲೆ ರಡ್ಡು ಕೈ ಬರ್ತದೆ ಮದುಕು ಕೊಂಡಲ್ಲ ಅನ್ನೋದು ಮದುಕು ಇದು ದುಡ್ಡು ಅಂದ ಒಂದು ಇಂಚ ಈ ಕ್ರಮ ಬರ್ಕೊಂಡು ಇತ್ತ ಪೊರ್ತುಗಂತನ ಶುರು ಮಾಡ್ತಾನೆ ಮನದನಿ ಕಾಂಡೆ ಮುಟ್ಟು ಅಂಚಿತ್ತನ ಸೇವೆ 7 ಗಂಟೆಗೆ ತೈಪೇರು ಸಮಾಧಿ ಆಪೇರು ಐತಾರು 7 ಗಂಟೆಗೆ ಪನ್ಯಾರ ತೈಪೇರು ತೈಪು ಜೇರು ಸಮಾಧಿ ಸಮಾಧಿ ಕಾಂಡೆ 7 ಗಂಟೆ ಅಂತ್ಯ ಕಾಲ ಸೂರ್ಯೋದಯ ಮೂಡ್ನಾಗ ಮಕ್ಕಳು ಸಮಾಧಿ ನಾಲ್ನೇ ಜಾಮಂದ ಪೊರ್ತು ಆನಗ ಇಂಚ ಆಪುಂಡು ಒಂಜಿ ಕರೆ ಕಾತೊಂದುಂಡು. ನಮಸ್ಕಾರ ಏರು ಪಾತಿರಂದಲ್ಲ ರೋಲ್ತರದು. ನಮಸ್ಕಾರ ಕಾರ್ತಿಕ್ ಮೂಡುಬಿದಿರೆ. ಆ ಕಾರ್ತಿಕ್ ಅನ್ನ ಪನ್ಲೆ ಪನ್ಲೆ ಕೋಲಡಿಗೆ ತೂವರ ಅಜ್ಜನ ಕೋಲ ಬೆಲೆಟ್ ಅಜ್ಜನ ಹಾ ಬೊಕ್ಕ ನಂಬಿಕೆ ರಜೆ ಇದ್ದಾನೆ ಅಜ್ಜನ ಹಾ ಕೇನೊಂದಿಜ್ಜಿ ಕೇನೊಂದಿಜ್ಜಿ ಇರ್ನ ಹಲೋ ಆ ಪನ್ಲೆ ಆ ಒಂದು ಅಜ್ಜಿ ಕೋಲ ತೂವರ ಅಜ್ಜನ ಸರ್ ನಂಬಿಕೆ ಎಲ್ಲ ಇದ್ದಾನೆ ಬೆಲೆಟ್ ಕೋಲ ಬೆಲೆಟ್ ಅಜ್ಜನ ಅಂದೆ ಕೋರೆ ಕೋಲ ತೂವರೆಲ್ಲ ಪೊರ್ಲು ನಂಬಿಕೆ ಎಲ್ಲ ಅಜ್ಜನ ಅಂದ ಅನ್ಪಿ ಆ ಖಂಡಿತ ಖಂಡಿತ ಆ ಅದಕ್ಕೆ ಬೆಲೆಟ್ ಅಜ್ಜನ ಕೋಲಲ ತುಯ್ಯರೆ ಪೊರ್ಲು ನಂಬಿಕೆ ಎಲ್ಲ ಬಾರಿ ಪ್ರಾಬಲ್ಯ. ಸರಿ ಸರಿ ಇರ್ನೊಂಚೂರು ನೆತ್ತ ಸ್ವರಕ್ಕೆ ಏನಂತ ಸೊಲ್ಮೇಲೆ ಕರೆ ಮಲ್ತೇನೆ ಸೊಲ್ಮೇಲೆ ಸೊಲ್ಮೇಲೆ ಕಾರ್ತಿಕ್ ಮೂಡಿಬಿದ್ರೆ ಮೇರೆಗೆ ಸೊಲ್ಮೇಲೆ ಬೆರಟಜ್ಜನ ಕಥೆತ ಬಗ್ಗೆ ತೆರಿಪಾಯರು ಅಂದ್ ಅಂದ್ ಅವು ಪಂಡದನ್ನ ಬೆಲಟಜ್ಜನ ಕೋಲ ತೂವರ ಪೊರ್ಲು ನಂಬಿಕೆ ಎಲ್ಲ ಪನ್ನಗ ಅವು ಹಿರಿಯಕಲ್ನ ಕಾಲಾರ್ದು ಇತ್ತೆ ನಾರಾಯಣನ್ನೇ ದುಂಬ ಅರ್ನ ಅಪ್ಪನ ಅಕಲ್ನ ಹಿರಿಯಕಲ್ನ ಕಾಲಾರ್ದು ಒಂಜೇ ತಲೆಮಾರಾಯನ ಇರ್ದ ಹತ್ರ ಅರೆದಲ ಒಂಜೆ ಬೊಟ್ಟ ಒಂಜೆ ಕಟ್ಟು ಕ್ರಮ ಒಂಜೆ ಇರ್ದ ಹತ್ರ ಅವು ಚೇಂಜ್ ಆಗ್ತದೆ. ಖಂಡಿತ ಖಂಡಿತ ಒಂಜಿ ಪರಂಪರೆ ಐಕೋಸ್ಕರ ಐಕೋಸ್ಕರ ಇತ್ತೆ ಇತ್ತೆ ಎಂಕ್ಲೆಟ್ಲ ಈ ಅಜಲ್ ಎಂದು ಪನ್ಪೇರು ಒಂಜಿ ಕ್ಷೇತ್ರಡು ನೇಮ ಕಟ್ಟುನಕುಲು ಇಂಚಿತ್ತಿನ ಅಜಲ್ದಕುಲು ಇಂಚಿತ್ತಿನ ಪರಂಪರೆದಕುಲು ಯಾವು ಅಪಗ ಮಾತ್ರ ಆ ನೇಮ ಪೊರ್ಲು ಅವು ಬಾರಿ ಪೊರ್ಲು ಅಕ್ಲೆ ಗೊಂಬಿ ಲೆಕ್ಕ ಬೊಕ್ಕೊರೆಗೆ ಒಂಬುಜವು ಅದೇ ಮುಲ್ಪಾಲ ಅಂತೀನಿ ಈ ನಮ್ಮ ಕೆಳಂಜಾರು ನಮ್ಮ ಎಡಪದವು ತೆಂಕಡಪದವು ಆಮೇಲೆ ಬೊಕ್ಕ ನಮ್ಮ ಅಂಚಿ ರಾಜನ್ ದೈವದ ನೆಟ್ಟು ಅಕಲು ಕೆಲವು ಜನ ಬಂದ ಅಕಲು ಪಂಬದರಿಗೆ ಅವು ದರ್ಶನ ಪೊರ್ಲು ಬೊಕ್ಕ ಮೊಕ್ಕಲು ಮಂತ ಉಪ್ಪಡೆ ಇತ್ತೆ ನಮ್ಮ ಇತ್ತೆ ಪಾರ್ದನಗೆ ನಮ್ಮ ಬರೋದಲ್ಲ ಇತ್ತೆ ಅಣ್ಣೇರಿ ನಮ್ಮ ಇತ್ತೆ ದೈವಾರಾಧನೆ ನಮ್ಮ ಪಾರ್ದನ ನಮ್ಮ ಪಂಪ ಇತ್ತೆ ಪಾರ್ದನ ಪನ್ನಗ ಕೆಲವು ಪಾರ್ದನ ನಮ್ಮ ಪಾರ್ದನ ಪನ್ನಗ ತಾಳುಗು ಸರಿಯಾದ ಐತ ಒಂಜಿ ಒಯ್ಪುನ ಕ್ರಮಕ್ಕುಲು ತಾಳುಗು ಕನತು ಉಂತಾವು ನಂಚಿತ್ತನ ಕ್ರಮದ ಬಗ್ಗೆ ದಾದ ಪಂಪರಿ ಐನ್ ಮಾಂತ ನಮ್ಮ ಪನ್ಪುನ ಐತೆ ಒಯ್ಪುನು ಐನ್ ಕಟ್ಟಾದ ಪನ್ಪುನಲ್ಲ ಅಂಚೇನೆ ಪನ್ಪುನ ಸೀದಾ ಪಾರ್ದನ ಅಂಡ್ ಅವು ರಾಗಗೂ ಕೊರ್ಪುಜಿ ಆ ರಾಗಗೂ ಒಯ್ಪುಜಿ ಅವು ಸಾರಿ ಪಾರ್ದನ ಪನೋಡುಂಡ ಅವು ಕಲೆ ಎಲ್ಲ ಐಕಿ ಪುಟ್ಟು ಅಂದ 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 ಇರಗ ತಾಳಬದ್ಧವಾದ ಪಂಡಂದಂಡ ರಾಗಬದ್ಧವಾದ ಪಂಡಂಡ ಜನ ಕಲೆಲ ಜಿಂಜುಂಡು ಎತ್ತು ಇತ್ತೆ ಜಿಮಾದಿ ಕಣ ಅಂಚೇನೆ ಆ ರಾಗ ಬೋಡೆ ಅವು ಒಯ್ಪುನ ಪಾರ್ದನ ಅವು ಒಯ್ಪುನ ಆ ಪಾರ್ದನನು ಅವು ಕೇಳುನಂಚಿನ ಸ್ವರ ಲಾಯ್ಕುಂಡವು ಎಡ್ಡೆ ಸೊರ ಸೊರ ಎಡ್ಡೆ ಅಂಡ ಐನ್ ಪನ್ಪುನಕು ನಮ್ಮ ಕೊರ್ಲಾವು ಒಂಜಿ ಇರೆಗ್ ಯಾನ್ ಕೊರ್ಪುನ ಪ್ರಸಾದ ಅಲ್ಲ ಅವು ಬಾರಿ ಸೋಕುದ ಪ್ರಸಾದ ಅವು ಎಂಕ್ ಪಟ್ಟುಂಡು ಆ ಪ್ರಸಾದಗಳು ಒಂಜಿ ಕಲ್ಯಾಂಡು ದೇವರನ್ನ ಕಠಮಾರ ಜನ ನೋಡು ಕಾಂತ ವೈದ್ಯ ಬಾರಿ ಒಂಜಿ ಸಾರತಂಜಿ ಬೂತಲು ನಂಬುದನೆ ಸೂಂತಲಾಡಿ ಬరికి ಸೂಂತಲಾಡಿ ಬರಿ ಅಪಗ ಆತ ಬೂತಲು ಇತ್ತುಂಡಲ್ಲ ಅಂದಾಗ ನಾ ಕಲ್ವೇರು ಗೋಪುನ ತಪ್ಪುನ ಇಜ್ಜಿ ಕಠಮಾರ ಅಪಗ ಇಂಬೆ ಗಂಗೆ ಬೈದೇದಿ ಮಗೇನ ನಾಗ ಕಾಂತು ವೈದ್ಯೆಯ ನಾನಾಗ ಉಜರುಡು ಸುತ್ತು ಎರಡು ಮನರು ತಂಗುಡು ಉರುವೆ ತಾರೆಡು ತೆಂಡೆಲು ನುಗೊಟ್ಟು ಗುಂಡಲ ಇಜ್ಜಂಡಿಗೆನ ಕರಿಯನ ನಾಗೋಗು ಕಲ್ವೆರೆ ಕಾಟ ಎಚ್ಚಾಳೆ ಭೂತದ ಸಾಯ ಕಮ್ಯಾಂಡು ಕನ್ನಡ ಕನತುಕ ದೆತ್ತೆಗೆ ನಾನು ಆರಿಬುಡಂತಾರ ಬತ್ತುಡೆ ಬಬ್ಬುನಿ ಬೈದೆ ದೂರೋಡು ದಾನೆ ತುಯ್ಯೇನೆ ದಾನೆ ಕಾಲೋಡು ನಿಕ್ಕಂತ నేను కోనుకున్న ಒಯ್ ಮಾಲೆ ಬೋಡು ಅಂದಂದ ಆ ಕ್ರಮ ಇತ್ತ ಈರ್ಲ ನಿಕುಲ್ಲ ಈ ಕನಾಡ್ಲ ಮಾದಿನ ಕೊಡಮಂದಾಯನ ಪಿಲ್ಚಂಡಿನ ಆ ಸಂಜಿನ ದೆರ್ತು ಬತ್ತಂಡತ್ತ ಪೊರ್ಲು ತೋಜಿನ ಅಂದಂದ ದೆರ್ತದ ಪಣಪುನ ರೀತಿಡೆ ನಮಕ ಅವು ಜನಕಲೆಗೆ ಪೊರ್ಲು ತೋಜಿನ ತೀರ ಅಲೇರದ ಪಂಜುರ್ಲಿನ ಪಾರ್ದನ ಇರ್ ಪಣ್ಪಾರ ಅಲೇರ ಪಂಜುರ್ಲಿನ ಪಾರ್ದನ ಆದ ವಿಶೇಷತೆ ಅಲ್ಲನ ಪಂಜುರ್ಲಿನ ಸಾಧನ ದಾಲಜ್ಜಿ ಶ್ರೀಮತಿ ಪನ್ಪುನಲ್ಲ ದಿಂಡರಾಜು ಬಳ್ಳಲ್ಲ ಅಳೇರಿಡು ಅಕುಲೊಂಜಿ ಅರಸೇರು ಅಕಲಿಗೆ ಸಂತಾನ ಬಳ್ಳೆಜ್ಜಿ ಜೋಕುಲು ಇಜ್ಜಿ ಅಪಗ ಎಂಕಲಿಗೆ ಸಂತಾನ ಬಳ್ಳೆ ಅಂಡ ಮುಡಾಯಿ ಕುಡುಮಗು ಮನನತ್ತಿವರಿಗೆ ಮಾವುಜೆ ಬಾಹುಬಲಿಗೆ ಅಭಿಷೇಕ ಮಲ್ಪ ಅಂಚ ಸರೆಕಮೇಕ ಮೀತು ಪರಕೆ ಬಂಡಿ ಎಂಕ ಸಂತಾನ ಬಳ್ಳೆ ಅಂಡ ಎಂಕುಲು ಇಂಚಿನ ಮಲ್ಪ ಅಪಗ ಮಗುಲು ಪಂಡಿನಾಲ ದೊಂಡೆ ಆಯಿ ಪೆಟ್ಟಿಗೆ ಮೇರೆಗೆ ಮೀನು ಮೀದು ಉಲಾಯಿ ಪೊಗ್ಗುನಾಗನೆ ನೀರು ನಿಲ್ಚೆ ಉಂಟು ಅಪ್ಪ ರಡ್ಡು ಜೋಕುಲು ಹುಟ್ಟೆ ನೆಲ ಬಿಟ್ಟು ಸೇನವಲ್ಲ ಇನ್ನು ಬಿಟ್ಟು ಸೇನಲ್ಲ ಪುದಾರಿದಿಯೇರು ಧೃತರಾಜ ಬಳ್ಳಾಲು ಜಾತಕ ತುಯ್ಯೇರು ಪುದಾರಿಗೆಂಡೆ ರಕಲ ಜೈನರ ಕಟ್ಟಡು ಜೈನ ಸಾನ್ನಿಧ್ಯ ಮಲ್ತೇರು ಪುದಾರಿದಿಯೇರು ಮಲೆ ಮಲ್ಲೆ ಜೋಕುಲು ಅಂದ ಶ್ರೀಮತಿ ನಮ್ಮ ಮುಡಾಯಿ ಕುಟುಂಬಕ್ಕೆ ಪೋಡು ಪಟ್ಟ ಪರಕೇನು ಸಂದವಾಡು ಜೋಕುಲನ್ನ ಕಂಡು ರಡ್ಡು ಜೋಕುಲು ಅಂದರೆ ಪೋಯಿನಿ ಲೆತ್ತೊಂದು ಹೋದವಳು ಮಂಜನಾಥೇವರಿಗೆ ಮಹಾಪೂಜೆ ಅಂಡು ಬಾಹುಬಲಿ ಅಂಡು ಅಭಿಷೇಕ ಅಭಿಷೇಕ ಗುಮ್ಮಡಾಗು ಅಭಿಷೇಕ ಮಾಡ್ತೀರಿ ಅಪ್ಪಗ ಅವಳು ಪೂರ ಮಕ್ಕಳನ್ನ ಮಾತಾಂಡು ಅದು ನಮ್ಮ ಪೊಯ್ಯಿ ಅನ್ನೋದು ಎರಡು ಜೋಕುಲನ್ನ ಲೆತ್ತೊಂದು ಸೀದಾ ಬರ್ತೀರಿ ಅಪ್ಪಗ ಬೇಗ ಬಂದು ಮಂಜನಾಥೇವರನ್ನು ಕಣ ಇದ್ದೀನಿ ನಾನು ಕುಡುಮಗು ದೇವರನ್ನು ಕಣ ಇದ್ದೀನಿ ನಾನು ಆ ದೇವರು ಬೋಡಾಂಡು ಯಾನು ಬಿಡ್ತಂದೆ ಬೋಡತ್ತ ಮಕ್ಕಳು ಫಿದಾರದ್ದು ಬೆರಿಬಾರ್ದು ಫೋನಾಗನೆ మీ ಮಕ್ಕಳನ್ನ ಬೆರಿ ಅವಳು ಧರ್ಮಸ್ಥಳ ಪಂಜುರ್ಲಿ ಅಣ್ಣ ಪಂಜುರ್ಲಿ ಕುಡುಮೋಡು ಅಣ್ಣ ಪಂಜುರ್ಲಿ మీ ಮಕ್ಕಳನ್ನ ಬೆರಿ ಅಳೇರಿಗೆ ಹೋಗಿ ಅಳೇರಿಗೆ ಹೋದು ಪೊಗ್ಗೊಡ್ಡೆ ದುಂಬೆ ರಡ್ಡು ಜೋಕುಲೆಲ್ಲ ಮುಡ್ಚಂಡೆ ಮಲ್ತಿ ಓ ಅಯ್ಯೋಯ್ಯೋ ದೇವರ ದಾನ ಮಲ್ಪುಣಿ ಕಂಡಾನೆ ಬಿಡಿದ್ದು ಕನ್ನಡ ಕನ್ನದಕ್ಕೊದ್ದಿತ್ತದು ಮಂಜನತ್ತೀವರಿಗೆ ಮಾ ಪೂಜೆ ಮಲ್ತದ ಅಯ್ಯೋ ದಿಂಡರಾಜ್ ಬಳ್ಳಾಳೆ ಯಾನು ಬೈದೆತ್ತಿ ಅಲ್ತೆ ಬರ್ತೀನಿ ನಾನು ಎನ್ನ ಗುರ್ತ ಸಿಕ್ಕಿದ್ದೆ ಅವಳು ಬಾಯಿ ಬಿಡ್ದು ಬಂತೆ ಮನನತ್ತೇವೇರನ್ನು ಕಣ ಇದ್ದೀನಿ ನಾನು ಕುಡುಂಬವು ಮಾ ಪೂಜೆ ಆರೆಗಳ ಬಾಹುಬಲಿಕಲ ಮಲ್ತಾರೆ ಎಂಕದ ಎನ್ನ ಮೋನೆ ಗುರ್ತ ಸಿಕ್ಕಿಜತ್ತೆ ನಿಗಲಿ ಅವಳು ಬಂದು ಐಕ್ಕ ಆರವಳು ಕಟ್ಟ ಮಲ್ತೀರಿ ಯಾನು ತ ಎನ್ನ ನಂತೊಡದು ಶ್ರೀಮತಿ ಯಾನು ನಂತೊಡದು ಕಾಲೋಗಲ ಈ ಅಳ್ಳೇರಿಡಿ ಅಳೇರ ಹಂಜುರುಳಿ ಅದು ಉಂತೋಡು ಕಾಂತರೊಟ್ಟು ದುಗನ ಪೂಜಾರಿನ ಕೈತಾಳು ಗುಡಿಗಾಟದ್ದು ಈ ಕುಳ್ಳೋಡು ನಿಕ್ಕ ಪೂರ ಅಳೇರಿದಾನೆ ಉಂಬಳಿ ಕಟ್ಟು ಪೂರ ಅಪ್ಪಗ ಅಳೇರಿ ಆಯ್ನಿ ಹೊಣ್ಣಂಡ ಮೂಲು ಅವಳು ಬಾಕಿ ಮಾರು ಕಂಡ ಮಲ್ಪರಂಡು ಐನು ಮಾಂತೇರಪ್ಪ ಸೇರ್ದು ಒಕ್ಕಿಲು ಸಕ್ಕಿಲು ಸೇರ್ದು ಕಟ್ಟ ಕಟ್ಟರಂಡು ಆ ಕಟ್ಟ ಕಟ್ಟನಾಗ ಮೀನು ಮಿತಿ ಮಿತ್ತು ಬತ್ತಂಡು ನೀರು ಮಿತಿ ಮಿತ್ತು ಬತ್ತನ ಮಲ್ಲ ಒಂಜಿ ಕಿಜಾನ್ ಪೋದು ಲಾಗಿಂಡು ಕಾಂತರೊಟ್ಟದ ಜಾಲು ಐಕೆ ಇಮ್ಮೆ ಮೂಲು ಲೊಡಿ ಕಟ್ಟುಕೊರಿ ನನ್ನ ಯಾ ಮೂಲು ಕಿಜಾನೊಟ್ಟಾವಡು ಕಾಂತಾರೊಟ್ಟು ಹೋದು ಕಿಜಾನೊಟ್ಟಾವಡು ಅಳೇರಿ ಹೋ ಅಳೇರಿ ಕಿಜಾನೊಟ್ಟು ಬರಿಕೆ ಅಂದ್ಕೊಂಡು ಅವಳು ಪುದಾರ್ದಿನಿ ಹಿಡ್ಬೇಕು ಕಾಂತಾರೊಟ್ಟು ಪೋಯಿನಿ ಅಳೇರಿ ಕಿಜಾನೊಟ್ಟು ಆಯ್ನಿ ಈ ಕಿಜಾನ ಊರಿನ ಕಿಜಾನ ಹೋದಾಕಲ್ಲ ಜಾಲು ಊರು ಓ ಕಾಂತಾರೊಟ್ಟು ಇತ್ತೆ ಅಲೇರ ಪಂಜುರ್ಲಿ ಅಳೇರ ಪಂಜುರ್ಲಿ ನಮ್ಮ ಆದಿ ದ್ರಾವಿಡರಿಗೆ ದಾದ ಸಂಬಂಧ ಅವು ಮಕ್ಕಳು ಮಕ್ಕಳಿಗೆ ಬೋಡದು ಮೊಕುಲು ಇಟ್ಟೆ ಪೆರಿಯಾಡು ಮಾಣಿಗ ಪನ್ಪುನ ಒಂಜಿ ಒತ್ತಿತ್ತು ಎಂಕಲ್ನ ಜಾತ್ರೆ ಕಾಂತಾರೆ ಪನ್ಪುನೆ ಕಾಂತಾರ ಅಲ್ತದ್ದು ಇದಕ್ಕೆ ಪುದ್ದು ಬತ್ತೀರು ಕಣ್ಣನೆ ಬಡಿದಾಯರು ಒಂಜಿ ಬಾಲೆ ಪುಟ್ಟುಂಡು ಮೋಲೆ ಬೊಲ್ಲೆ ಪುಟ್ಟುಂಡು ಕಾನದ ಕಟ್ಟದ ಅಪ್ಪೆ ಅಪ್ಪೆ ಅಪ್ಪಗ 7 ತಿಂಗಳು ಬಂಜ ಅಮ್ಮನೆ ಸೈಪಿ ಮೋಲು ಮೂಜಿ ದಿನ ಪೆದ್ದು ಮೂಜಿ ತಿಂತಾಗ ಮೋಲು ಸೈಪೋದು ಬಾಲೆನ ಬಂಜಿಡೆ ತಿಗಲೆಡೆ ಬಿಡ್ದು ಮೀರ ಪೇರು ಸಾಯ್ತಾನ ಪುನತ ಒಯ್ತೊಂದೇ ಮೂಲು ಉಳ್ಳು ಒಳ್ಳೆ ಅಪ್ಪಗ ಈಶ್ವರ ದೇವಿಯರ್ಲ ಪಾರ್ವತಿಲ ನೀನು ತೂಪೇರು ಮಾಂತ ಮಾಂತ ಮೂಜಿ ಲೋಕದ ದೇವಿಯರಗಳು ಇನಿ ತೂವೊಂದಿಲ್ಲ ಅಪ್ಪಗ ಮೊಕಲೇನು ಮೊಲೇನು ರಕ್ಷಣೆ ಮಾಡ್ಕೊಡತ್ತ ಪಂಡ ರಡ್ಡು ಜೋಗಿಲೇನು ಮಲ್ತು ಬಿಡ್ಬೋದು ಪೂಮಾಲ್ ಪೂಮಾಲ್ ಅಜ್ಜಿಗೆ ಪಾಮಲ ಅಕಲೆಗೆ ಪುದಾರಿ ಈ ಜೋಗಿಲು ಮೊಕಲೇನು ಮೊಲೇನು ಸಾಂಕುನು ಬೊಲ್ಲೇನು ಬೊಲ್ಲೇನು ಸಾಂಕದಾದನ್ನ ಅವಳು ತಿನಿಯಾರ ಉಪ್ಪುಜ್ಜಿ ಬೆನಿಯಾರ ಬೇಲೆ ಐಕ್ ಊರು ಭಾಗ್ಯಂಡ ಪಾರ್ವತಿ ಕೊಡು ನೀರು ನಂಜಂಡ ತೆತ್ತಬಾರುಡು ಇನಿ ತಿನ್ನಲಾತ ನುಪ್ಪು ಬೆನ್ನಲಾತ ಬೇಲೆ ಏರು ಕೊರ್ಪೇರು ಅಲ್ಪ ಎಂಕುಲು ಉಂಚುವ ಪಂಡು ಮೊಕಲು ಬಾಳೆಹಣ್ಣು ಬತ್ತೊಂದು ಹೋಗುದು ಪೋದು ಬೆದುರ ಗಡಿನ ದಾಂಟದು ಇಟ್ಟೆ ಪೆರಿಯ ಮಂಜದಪ್ಪ ಪಣದು ಪುದಾರು ಕೆಂಪಲಾಜ ಬೆಂಬೇರ್ನ ಚಿತ್ತಮೆ ಅಂಕ ಸಲ ಎದುದಮೆ ನಡುಟ್ಟು ಮೊಕಲು ಇಟ್ಟೆ ಪೆರಿಯ ಮಂಜ ಇತ್ತೆ ಫಾರಿ ಫನೊಡ್ಡಲ್ಲ ಇಟ್ಟೆ ಪೆರಿಯ ಮಂಜದಪ್ಪದ ಫಾರಿ ಮಲ್ತೊಂದು ಫಾರಿ ಅಲ್ತ ಪುದಾರ್ ದೆಪ್ಪಂದೆ ಉಲಚ್ಚಿ ಅಂಚ ಅಲ್ತಿಡ್ದು ಮಕ್ಕಳು ಅಡೆ ಪೂಪಿದ್ರು ಬಿಜಾರ ಇರುಂದಾಲೆ ಬಟ್ಟ ಸೋಜು ನಾಲ್ನೇ ಹೋನಗ ಹಂಡಾಲ ಸುತ್ತು ಬುಲ್ಗಲ್ಲ ಕಟ್ಟೆ ಬ್ಯಾರಿನ ಪಲಿಕೆಡು ಉಂಟೊಂದು ನಾಲ್ಮೇಕು ತೂಪಿರು ಅವಂತ ನೋಡಿ ಕಟ್ಟು ಅವು ಪಾರ್ದನ ಒಳ್ಳೊಂಡು ಇತ್ತ ಈ ಕತೆ ಬಣ್ಣನೇ ಪಾರ್ದನ ಪಾರ್ದನ ಬಣ್ಣನೇ ಕತೆ ಅಂಚ ಅವಳು ಮಕ್ಕಳು ಅವಳು ಹೋದು ಕೊಟ್ಟ ಮಾರಿದೊಂಬು ಹುರು ಬಾಲೆನ ಬತ್ತೊಂದು ಕಂಡದ ಪುಣ್ಯ ಪೋನಾಗ ಓಡೆ ಬೋಪನ ಜೋಕುಲು ಬಾಲೆ ಅವಳು ಒರ್ಚಿ ದೇಯಿ ಬೈದು ಇದ್ದಿತ್ತು ಓಡೆ ಬೋಪನಿಗಳು ದಾಯ ಯಾಕ ನೆತ್ತೆರ್ದ ಗಿಟ್ಟಿನ ಬತ್ತೊಂದು ಹುಗ್ಗೆళ్ళు ಪಾಡೊಂದು ಪೋಪರೆ ದೊಂಬ ಅರಪಾಡು ಗಾಲಿ ಬೀಜಾಡು ಬೊಕ್ಕ ಪೋಲೆ ಪಂಡು ಪಣ್ಣಗಲ್ಲ ದಿಕ್ಕು ದಿಕ್ಕು ಕನ್ನಡ ಕನ್ನದಕ್ಕ ದಿತ್ತೊಂದು ಪಿಲ ಪಿಲ ಸೋಂದು ಬೊಕ್ಕಲ್ಲ ಪೋಂದುಲ್ಲ ಪೋಡ್ಚಿ ಪನ್ನೆ ಮಗ ಬಾಮಿದ ಪನ್ಪೆನಿಗುಲೆ ದೊಂಬ ಅರಪಾಡು ಕೊಟ್ಟ ಮಾರಿ ದೊಂಬುಗು ಬಾಲೆನ ಬತ್ತೊಂದು ಪೋಡ್ಚಿ ಪಣ್ಣಾಗ ಪಿರ ಬರ್ತೀವಿ ಇರುವೆರು ಮೆಗ್ಗಿ ಬಾಲೆ ಪೂಮಾಲ್ ನದ್ದಿಗೆ ಪಾಮಲ್ಲ ಕರಿಯಾದೆ ಮೆಗ್ಗಿ ಪೂಮಾಲ್ ನದ್ದಿಗೆ ಪಲೈ ಪಲ್ಲೆ ಅಂಚೆನ ಮೂಲು ಬರ್ತದು ನೀವು ಅಪ್ಪಗ ಏನು ಬೇಡ ಅಪ್ಪಗ ನಿಖಲಿಗೆ ನೀರು ಕೊರಡ್ಡು ಒಂದು ಸಂಗತಿ ಉಂಟು ಅಳೆರೆ ಬಂಜುಲ್ಲಿ ಸ್ಥಾನ ಅವಳು ನಿಖಲು ಮೂಲಕ ಸಂದು ಮೂಲದ ಮಾಣೇರಾದಿಪ್ಪು ಐಕ್ಕೆ ನಿಖಲಿನ ಮೂಲಕ ಸಂದು ಅಪ್ಪ ಬಂಗಾಬಾರದ ಕೊಡಿ ನೀರು ದಿಯರು ಗಿಂಡೆಡು ಪೇರು ಚೊಂಬುಡು ನೀರು ಮೊಕಲೇನು ಬಾಕಿದ ಮುಟ್ಟಡು ಕುಲ್ಲಾದ ಮೂಜಿ ಜನಕ್ಕೂ ಸರಿಕ್ ಮೈಪುನಾರು ಅಂಚೆ ಅವರು ಮೂಲಕ ಸಂದು ಬೇರೆ ಅವರು ಅಗಿತಲ್ಲ ಮೂಲಸ್ಥಾನ ಅಂದ್ ಬಂದು ಬಂದದಲ್ಲ ಮತ್ತೆ ಮತ್ತೆ ಬಾರಿ ಅಲ್ಪ ಸಂಘಟನೆ ಆಪುಂಡು ಅಕ್ಕಲು ಎಂಕೊಂಜಿ ಕೀಲ್ ದಿಯರು ಐಕ್ ಸಲದಿತ್ತೆ ಅನ್ಪೋಪು ಇಪ್ಪಡ ಬಗ್ಗೆ ಬಾತೆ ಮತ್ತೆ ಅಂಚ ಐತ ಮೂಲದ ಕ್ರಮ ಆ ಕ್ರಮಟು ಬರ್ಪುಂಡು ಅವುಲು ಅಕುಲು ಎಲ್ಲಿ ಹೋದು ಮಲ್ಲೆ ಆಪುಂಡು ಬೊಲ್ಲೆ ಮೊದಲು ಎರು ಬಾರಿ ಕನ್ನಡಿ ಬಂಗಾಡಿ ಬೇಡಿ ಗುತ್ತು ಮೂಲು ಪರಕೆ ದೀಪಿರು ಅಲ್ಲಿ ಇಜ್ಜೆತ್ತ ಇಜ್ಜಲತ್ತ ನಾಲ್ಕು ಆರಡು ಪೋತನ ರಡ್ಡು ಕಾರಡು ಪೋತನ ಬೊಲ್ಲೆ ನಾಲ್ಕು ಆರಡು ಬತ್ತೊಳ್ಳ ಅಲೇರೆ ಬಂದು ಇಲ್ಲಿಗೆ ಬೊಳ್ಳಿದ ಬರ್ತಿರು ಪೋಪು ಅಲ್ಪ ಬಂಪಿನ ಫರಕ್ಕೆ ಅಲ್ಪ ಬಂತ ರಡ್ಡು ಕಾರ್ಡು ಅಪ್ಪಗ ಅಲ್ಲಿ ಎರು ಬಾರಿ ಕನ್ನಡಿ ಅಡೆ ಮುಟ್ಟ ಹೊನ ಪೂಜೆ ಅಲ್ಲಿ ಮಂಡೆ ತಿರ್ಗಬೇಕು ಮಂಡ ತಿರ್ಕ ಅಪ್ಪಗ ಅವಳು ಬ್ಯಾಗು ಈತೆಟ್ಟು ಪರಕ್ಮ ಎರುಬಾರಿ ಕನ್ನಡಿ ಅರಿಸಾಮಾನು ಯಾನ್ ಅಂಗಡಿ ಕೊನಪೆ ತೂ ಮಲ್ಲ ಇಲ್ಲ ಕಣ ಬಂಗಾಡಿಗೆ ಹೋಲ ಅಡೆ ಮುಟ್ಟ ಮೂಲು ಫರಕ್ಕೆ ದೀಬೆಟ್ಟಿಗೆ ಅವಳು ಅಡ್ಡ ಕಟ್ಟದಾತನು ಅಪ್ಪಗ ಅವಳು ಪನ್ಪುನು ಒಲ್ತು ಬತ್ತೀನಿ ದಾಯಿ ಬಿಲ್ಪುವ ಮೇರೆಗೆ ಜೈದು ನಾಡೆ ಹಾಕದ ಮೆಂತಲ್ಲ ಕಣ್ಣು ಒಂಜಿ ಪೊಣ್ಣು ಬಯ್ಯಪ್ಪ ಬೈದುಂಡು ಈತ ಮಲ್ಲ ಅರಸಾದು ನಲ್ಲ ಜೈದ ಅಲ್ಲೇ ಕೊಂಚ ಬಾಜಿಲಿಗೆ ಅಂಗದಾನೆ ಕೊರಿಯಾನೆ ಅಂಚ ಮಕ್ಕಳನ್ನ ಕತೆಗಳು ಅಂತ ಅವು ಸಾಧಾರಣ ತಂಜಿ ಒಂಜಿ ಗಂಟೆಗೆ ಒಂಜಿ ಅರ್ಧ ಒಂಜಿ ಒಂಜಿ 10 ಎಲೆನ್ಮ 10 ಶಬ್ದವನ್ನು ಮಂಡೆ ಆತಿ ಅಂದ್ ಅಂದ ಅಂಚ ಇರಗಿತೆ ಬಾರಿ ವಿಶೇಷವಾದ ಅಲೇರ ಪಂಜುರಿನ ಸಂಧಿ ಅಂಚ ಬರ್ಪುಂಡು ಕಾಣದ ಕಟದೇರ್ನ ಚರಿತ್ರೆ ನಮಕ್ ಒಂಜಿ ಬಯ್ಯ ಸುರುವಣ್ಣ ಮನದನಿ ಕಾಂಡೆ ಅಕಲ ಅಂತ್ಯ ಆಪನೆ ಪಕ್ಕಿ ಚಿಲಿಪಿಲಿಂದ ಗೂಡು ಗುಡುಪುನ ಪೊರ್ತುವರೆ ಮುಟ್ಟೋಗಲ ನಂಗೆ ಆಪುಂಡು ಇಂಚ ಪಾರ್ದನದ ವಿಶೇಷ ಈರೊಂಜಿ ಜಿಂಜಿನ ನಮ್ಮ ಮಾಧ್ಯಮದ ಎದುರು ರಡ್ಡು ಪಾರ್ದನ ಇರು ಸುರುತ್ತ ಸೊಲ್ಲು ಮಾತ್ರ ಉದಾಹರಣೆಗೆ ಕನಲ್ದಾಯನ ಅವು ಇರ್ನ ಸೊರಟು ಕೇನ್ನವೇ ಒಂಜಿ ಬಾರಿ ಖುಷಿ ದಾಯಗಂಡ ಅವು ನಿಜವಾದ ಎಂಕುಲ್ ಪನ್ಪನ ಸಂಧಿ ಪನ್ಪನ ಅವು ಒಂಜಿ ಈರ್ನ ಒಂಜಿ ಸೊರಟು ಉತ್ತು ಶೆಟ್ಟಿ ಅತೆ ಅವು ಒಂಜಿ ಈರೊಂಜಿ ಪನೋಡು ನಮ್ಮ ಒಂಜಿ ಪನ್ಲೆ ತೊಕ್ಕ ಇಂಚ ಡೆನ್ನ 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 ಡೇನ ಡೇನ ಡೆನ್ನ ಐಕ್ಲ ರಡ್ಡು ಜನ ಉತ್ತು ಉತ್ತಮ ಸೆಟ್ಟಿಂಡಗಾರೇರು ನಾಲ್ಕು ಜನ ಬಾಲೆಲೋ ನೌಲು ಅವು ಪಂಡ ಐನು ಮುದೇಲು ಪನೋಡು ಮಾಂತ ಪುಟ್ಟುದು ಆಕಲು ಬೆಂದುದು ಬತ್ತದು ನಾಲ್ ಬರಂಡು ಅಂಡ ಐಟ್ ಸೆಟ್ಟಿಂಡಗಾರೇನೆ ಒರಿ ಎರುತ್ತ ಬೇರೆ ಹೋಗುನು ಬಿಟ್ಟು ಒರಿ ಎರುತ್ತ ಬೇರೆ ಹೋಗುನು ಒರಿತ ಕಡಲ ಮಾಡಿ ಮಾಡಲಂಗಾಡಿ ಕಟ್ಟುನು ಇತ್ತ ಎರು ಬಾಡಿಗೆ ಬರದ ಕಾರಣ ಸೆಟ್ಟಿಂಡಗಾರ ಇರ್ಲಾಡಿ ಇಂಚ ಆ ರೀತಿ ಆ ಶೆಟ್ಟಿಗಾರ ನಲುವೇರು ಶೆಟ್ಟಿಗಾರ ನಲುವೇರು ಶೆಟ್ಟಿಗಾರ ನಾಲ್ ಜೋಕುಲಾರು ಉತ್ತು ಉತ್ತಮ ಶೆಟ್ಟಿಗಾರ ಶೆಟ್ಟಿ ಐತ ಕತೆ ಬೊಕ್ಕ ಐಕ ಮಾತ್ರ ಸ್ವರ ಒಯ್ಪಾರ ಎಂಕ ಆಪಿಚು ಅಂದ ಅಂದ ಅವು ಆತ ಸ್ವರ ಒಯ್ಪುನ ಸಂಧಿ ಅವು ಯಾನು ಕೇಳ್ತ ಈ ಪೆರ್ರದ ಬಲವಂಡಿ ಸಂದಿಲ ಅವುಲ ಸಂದಿಲ ಪಣಪುನ ಅವು ನಿಖಿಲೆಗೆ ದಪ್ಪನ ಅವು ಕ್ರಮ ಬಾರಿ ಯಾನು ನೇಜಿದ ಕಂಡೋಡಿ ಎಂಕುಲು ಒಂಜಿ ಕೊರಕ ಪೂಜಾರಿ ಅನ್ನ ಪಣೊಂದಿತ್ತು ತಿಮಿರಿ ಕೊರಕ ಪೂಜಾರಿಗೆ ಐತ ಕಂಪ್ಲೀಟ್ ಗೊತ್ತುಂಡು ಉಲ್ಲೇರಾರು ಆರ್ತಿರ್ತೀರು ಅವೇನು ಗೊತ್ತಿತ್ತಿನ ಕುಲಿ ಏರುಲ್ಲೇರ ಗೊತ್ತಿತ್ತು ನಾಕುಲು ಇತ್ತೆ ಅಲ್ಪ ಏರ್ಲಚ್ಚಿ ಸದ್ಯೋಗಿಚ್ಚಿ ಅಕಲ್ನ ಅಗರಿದ ಕಟ್ಟು ಕಟ್ಟಲೆಲ್ಲ ಮುಲ್ತ ಕುಲಾರ ಗುತ್ತದೆಲ್ಲ ಕಟ್ಟ ಕಟ್ಟಲೆ ಜಿಮಾದಿ ಪೋತುನ ಅವಲ್ಪ ಕಲೆಗಾರನಿಕ ಮಲ್ತನ ಮಾಂತರ ಆಯ್ತ ಕತೆ ಪೂರ ಹೆಂಗೆ ಗೊತ್ತಾಗ್ತದೆ ಇತ್ತದ ಜವನ ಏರ್ಲಚ್ಚಿ ಈ ಕತೆ ಕುಲು ಆಯ್ತ ದಾಖಲೀಕರಣದ ಪೂರ ಅವಶ್ಯಕತೆ ಉಂಡು ನಮಕ್ ಬಾರಿ ವಿಶೇಷವಾದ ಇನೇ ಇತ್ತ ಈ ಪಾರ್ದನ ನಮ್ಮ ಪನ್ಪುನ ತೂಪ ಅತ್ತಂಡ ದೈವದ ಕಲಟೆ ಪಾರ್ದನದ ಅಗತ್ಯತೆ ಉಂಡು ಅಂತ ನಮ್ಮ ಪನ್ಪ ಯಾನು ಒಂಜಿಕೆಯನ್ನು ಅಣ್ಣ ಬಾಬಣ್ಣ ಪ್ರಸ್ತುತ ದೈವದ ಕೊಡಿಯಟ್ಟಿ ಪಾರ್ದನಲು ಪೂರ ಕಮ್ಮಿ ಆವನು ಕಮ್ಮಿ ಬಂಡ ಕಾರಣ ಮರ್ಜಿ ಲಾಯಕ ಹೆಚ್ಚಾവുಂಟು ಮತ್ತೆ ಒಂಜಿ ಕೊಡಿಕ್ ದೈವದ ಕೊಡಿಕ್ ಬಣ್ಣಾಗ ದುಸ್ತಾಯಿತ ಜಾಸ್ತಿ ಆಂಡು ಬೊಕ್ಕಲ್ನ ಗತ್ತುಲು ಮಾತ್ರ ಮಲ್ಲೆ ಆಂಡು ಗುತ್ತು ಧರ್ಮ ಇಲ್ಲಿ ಆಂಡು ಈ ಧರ್ಮ ಪೂರ ಪೊಡಿ ನೆಂಚ ಮತ್ತೆ ಜನಕ್ಕೂ ದೈವದ ಕೊಡಿಯಡಿಕೆ ಬಂದಾಗ ದೈವ ಎಂಚಿನ ಮಲ್ಪುಂಡು ಐನ್ ತೂಪುನಾಕುಲು ಏರ್ಲಚ್ಚಿ ಇರೇನು ಯಾನ್ ತೂಪು ಯಾರು ತೂಪು ನಮ್ಮ ಕಲಕು ಬರ್ಪುನಕಲ್ನ ಈ ದುತ್ತೈತ ನಮ್ಮ ಆಡಂಬರ ಸಡಗರ ಅವೇ ಮಲ್ಲ ಆಪುಣ ಅವೇ ಮಲ್ಲ ಆಪುಣ ದೈವದ ಕೊಡಿ ಎಡ್ತ ಕಟ್ಟ ಕ್ರಮಕುಲು ಗೌಣ ಆಪುಣ ಗೌಡ ಗೌಣ ಅವು ತೋಜುಜಿ ಅಪ್ಪಗ ಸತ್ಯ ಒಂದು ದಾಯ ಅನ್ ಪನ್ಪೆ ಪಂಡ ಜನಕುಲು ಸತ್ಯలను ಸತ್ಯ ಒಂದು ದೆರ್ತೋಜಿಪವನ ಜನಕುಲು ಮಲ್ಪುಜೀರು ಜನ ಮರಲ ಜಾತ್ರೆ ಮರಲ ಇತ್ತ ಕೊರಗಜ್ಜನ ಕೆಲವು ಕತೆ ಅಂದ್ರೆ ಕೊರಗಜ್ಜನ ನಿಜವಾದ ಕತೆಗಾರನಿಗೆ ಪನ್ಪುಜಿ ದಾಯ ಪನ್ಪುಜಿ ಉಂಡ ಅಕ್ಕಿಲೆಗ್ ಪನ್ಪುನ ಕೊರಗಜ್ಜನ ಕತೆ ಕೇಳಿನಾಡೆ ಉಂಟಂದನ ತಾಕತ್ತಿಚ್ಚಿ ದಾಯ ಇಜ್ಜಿ ಪನ್ನಂಡ ಅವು ಅಕ್ಕಿಲೆಗೆ ಸಂದಾಯನ ಆಯೇ ಇತ್ತ ಅಕಲ್ನ ಹೋದು ಅಕಲ್ನ ಕೈಡ್ದು ಕೊರಗೇರ್ನ ಕೊರಗ ಜನಾಂಗದ ಅಕಲ್ನ ಕೈಡ್ದು ಒಂಜಿ ಪ್ರಸಾದ ಕೊನದು ಎಡ್ಡೆ ಆದು ಎಂಕ್ ನಮ್ಮ ಉಂಡ ದಾನ ಹಾಕೊಂಡು ಎಂಕ ಆಯ್ ಕೊರ್ದು ಎಂಕ ಮುಕ್ತಿ ತಿಕ್ಕೊಂಡು ಅಪ್ಪ ಯಾನೇ ನಮ್ಮುಂಡ ಏತು ಮುಕ್ತಿ ತಿಕ್ಕೊಂಡು ಅನ್ಕೊಂಡು ಉದ್ದೇಶ ಕಾರಣ ಆಗೋದು ಮಲ್ದನು ಈಜಿನ ಹಾಕಲ್ಲ ಐಕಲ್ನ ಮಧು ಸನ ನಾಲ್ ಭಾಷೆದ ಮಧು ಅವು ಒಂಜಿ ಭಾಷೆದ ಮಧು ಹತ್ತವು ಅವು ನುಡಿಲ ಜನ ಬಡೆಕೋಡಿ ಗುತ್ತು ಮೂಜಿ ಸುತ್ತು ದುಕಾನ ಪೂಜಾರಿ ಸಾರತ್ತಂಜಿ ಬೂತಲ್ಲ ಅವಲ್ಲ ಮೈರ ಪೂಜಾತಿ ಬೊಡಿದಿ ದುಕಾನ ಪೂಜಾರಿ ಸೈತಿ ಬಲಿನೇಮ ಕೊರ್ಪುನ ದಿನ ಬರ್ತಂದ್ರೆ ಪೂರ ಗುತ್ತು ಗುತ್ತುದಾಕಲು ಹಾಕಲೇ ಮುಖ್ಯ ಗುರುಕಾರ ನಾಕಲು ಮುಖ್ಯ ಗುರುಕಾರ ನಾಕಲು ಜೀವನದ ಏರ್ಲ ನಾಲ್ಪುಜಿ ಗುರುಕಾರ ನಾಕಲ್ನ ಕೆಲವು ಉಂಟು ಅಂಚ ಗುರುಕಾರ ನಾಕಲ್ನ ಕೇನಂದೆ ಸಿರಿ ಎಡ್ಡ ದೆಪ್ಪವನು ಬಂದು ಕೇಂಜಿ ಅಪ್ಪಗ ಆ ನಿಂಬೆ ತುಂಬಿ ಬೇಲೆ ಗುಲ್ಲೆವು ಇವರು ಕೊರಕ ತನಿಯೇ ಕೊರಕ ಅಜ್ಜತ್ತೆ ತನಿ ಐದು ಬೊಕ್ಕ ಆಗ ಈಶ್ವರ they Ishwara Ishwara ದೇವರು ಹೊರ ಕೊಡ್ತಂತ ಪಂಜಿರ್ಲೆ ಹೊರ ಕೊಡ್ತದೆ ಎನ್ನ ಅಭಯೋಡಿ ಈ ವರ್ಷ ಹೊರ ಇಲ್ಲ ಇಲ್ಲ ಪೋದು ಬೈದ ಕೂಡು ಮಾಯಾದಲ ಆಯ್ ಕೊರಗ ಭೂತ ಆದಲ ಮಾಯಾದಲ ಇಲ್ಲ ಇಲ್ಲ ಒಂಜಿ ಸುಡಿ ಬೈದ ಕೂಡು ಅಪ್ಪ ಒಂಜಿ ಇರದೆ ನುಪ್ಪು ಒಂಜಿ ಕಾವಲೆ ಬತ್ತಿರೆ ಒಂಜಿ ಒಂಜಿ ವರಣ ಒಂಜಿ ವರಣ ಬಣ್ಣ ನಾರಾಣೆ ಬಚ್ಚಿರದ ಕುಳಿತೆ ಆಗಿ ದೀವೋಡು ಆಯ್ ಫೋಡ್ ಇಂಚ ಕೊರಗ ಭೂತ ಒಂದು ಎದುರು ಬಿದ್ದರ ಮೆತ್ತ ತಪ್ಪು ಕಟೊಂದು ಮೆಕ್ಕಿದ ತಪ್ಪು ಕಟೊಂದು ಗಗ್ಗರ ಗಗ್ಗರ ಹೊತ್ತೊಂದು ಆಡ ಒಂದು ಪೋಡೆ ಅವು ಏರು ಈ ಬೆತ್ತ ಹಾಕೋದು ಗೊತ್ತು ನಾನು ನಾಯಿಲೇ ಬೋಡೋದೆ ಇಲ್ಲ ಪೋನಾಗ ನಾಯಿಲ್ ಬರ್ಬತ್ತ ಐದು ಜನಾಂಗಾಲು ಮಕ್ಕಳು ಎಂದಾಗ ಸೊಂಟ ಅಜ್ಜಿ ಅವು ಅಜ್ಜಿ ಕೊರಗಜ್ಜಾಗ ಕೊರಗ ತನ್ನಿ ಮಾಡೋದು ಇತ್ತ ಕುಳಿದು ನಾವಲ್ಲೇ ಗಗ್ಗರ ಬೊಕ್ಕ ಅವು ಪೊರ್ಲತ್ತೆ ಅಕಲ್ನ ಅಕಲ್ನ ಪೊರ್ಲು ಇತ್ತೆ ಅಡೆಗೆ ಪೋತೆಂಬಿ ಗಾ ಮಕ್ಕಳಿಗೆ ಗಾಳದ ಮರಳು ಜಾಸ್ತಿ ಕೊರಗೆರೆ ಇತ್ತೆ ನೆಕ್ಕ ಪೋತೆ ಒಡೆ ಅಡೆ ಪುದರಿಂಚ ಗೋಲ್ದ ಮರತ ಇದೆಲ್ಲ ಹತ್ತು ಈ ಗಣದ ಬರಿಟ್ಟು ಮೂರು ಕುತ್ತಾರ ಕುತ್ತಾರ ಕುತ್ತಾರ್ಗೆ ಅಕಲ ಹೊರಟವು ಮಕ್ಕಳು ಅಕಲ ಕುಟುಂಬ ಒಂಜಿ ಬರಂತು ನೋಡಿ ಆ ಕುತ್ತಾರ ತಮ್ಮದೆಲ್ಡು ಬೇ ಗೋಲ್ದ ತಮ್ಮದೆಲ್ಡು ఆయన ಕಸುಬು ಮಲ್ತೊಂದಿತ್ತಿ ಊರು ಕಸುಬು ಮಲ್ತೊಂದಿತ್ತಿ ಅಲ್ಪ ಕಲಿ ದಂಗ ಅಮೃತ ದಂಗ ಒಂದಿತ್ತು ಅವಲಿ ಇಂಚ ಕೊರಗತನಿಯನ ಕತೆತ ಉಲೈಡ್ ನಂಗೆ ವಿಶೇಷವಾದ ಐತ ಕಟ್ಟು ಕ್ರಮಕ್ಕುಲಡಿ ಇರ ಮಸ್ತ್ ವ್ಯತ್ಯಾಸ ಆತಂಡ ಆತನ ಇಲ್ಲಲ್ಲ ಆ ಬೈದಕ್ಕುನ ಕ್ರಮಕ್ಕುಲುಂಡು ಪಂಡ ಕ್ರಮಕ್ಕುರು ಪಂಡ ಆ ಕ್ರಮ ಆರಾಧನೆ ಕೊರಗತನಿಯ ದೈವದ ಅಕಲ್ನ ಕುಲಜನ್ಮದ ಭಾಷೆದ ಪ್ರಾರ್ಥನೆ ಅರಿಕೆ ಬೊಕ್ಕ ಕುಲಜನ್ಮದ ಭಾಷೆದ ನುಡಿಕಟ್ಟೆ ಬಲಸುನ ಅಗೆಲ್ದ ಸೇವೆನೆ ಬೇತೇವ್ ಅವು ಕ್ರಮ ಅವು ಇತ್ತೆ ಒಂಜೊಂಜಿ ಜನಾಂಗ ಇತ್ತೆ ಎಂಕಲ್ನ ವಾ ಕ್ರಮೊಟ್ಟು ಯಾವ ರೀತಿ ಇತ್ತಂಡು ಸೂರಜ್ ಇತ್ತೆ ತೂಲೆ ಕೆಲವೇರು ಇಂಚಿ ಯಾನೊಂಜಿ ರಡ್ಡು ಕಟ್ಟೆಟ್ ತುಯ್ಯದಾದ ಬನ್ನಗ ಈ ಏಮೇನ್ ಅಜ್ಜನ ವಾಹನ ಮಲ್ತು ಪಾಡಿಯರು ಅವು ಆಕ್ಚುಲಿ ವಾಹನ ಅತ್ತವು ಅವು ಅಕಲ್ನ ಕ್ರಮಟ್ಗೆ ನಗ ಅಲ್ಪ ನಮ್ಮ ಬೆಲ್ಮಂಡ್ ಸೈಡ್ ಅಲ್ಪದ ಜನಾಂಗದಾರ ಪಾತೆರ್ನಾಗ ನಿಜಾದವು ಆಹಾರ ಪದ್ಧತಿ ಅಗೆಲ್ ಸೇವೆ ಅವೊಂಜಿ ಪ್ರಸಾದ ಅಜ್ಜನ ಪ್ರಸಾದ ಅವು ಏರ್ಲ ಸೇವನೆ ಮಲ್ಪೇರ ಬೊಕ ಇತ್ತೆ ಆಡಂಬರ ಆತಂದಾದ ಬನ್ನಗ ಇರು ಭಕ್ತಿ ಗೀತೆ ತೂಲೆ ಇತ್ತೆ ಇಂಕೊಂಜಿ ಬಾರಿ ಬೇಜಾರ್ದಾದ ಬನ್ನಾಗಿತ್ತೆ ಭಕ್ತಿ ಗೀತೆ ಮಲ್ಪುನ ತಪ್ಪೊಂದು ಮನ್ಪುಜಿ ನಮ್ಮ ಪಂಡ್ರಾವ್ ನಮ್ಮ ಏರವೇನ್ ಆಡ ಇತಿ ತೆಳ್ಳ ಜೋಕುಳ್ಳ ಪನ್ನಗಲ ಕೊರಗ ತಾನಿಯನ್ನ ಆ ಏಕವಚನಡು ಪನ್ಪಯರು ಅವೇನ್ ತಿದ್ದುಲೆ ಭಕ್ತೇರ ಅವೇನ್ ತಿದ್ದುಲೆ ನಮ್ಮ ನಮ್ಮನ ಅಪ್ಪ ಅಮ್ಮಗ ನಮ್ಮನ ಗುರು ಹಿರಿಯರಿಗ ನಮ್ಮನ ದೈವ ದೇವಿಯರು ಎಂಚ ನಮ್ಮ ಏತೊಂಜಿ ಗೌರವ ಕೊರ್ಪನ ಆರ್ವೇರು ಪನ್ಪಿನ ಪದಟ್ಟು ಬರೇಲೆ ನಿಕ್ಲು ಎಜೆಲ್ಲೆ ಜೋಕುಲ್ಡ ಆಯಿ ಮೇನ್ ಪನ್ಪನಗ ನಮ್ಮನೆ ಪಂದು ಕೊರ್ನಾಗ ನನ್ನ ಆ ಜೋಕುಲ್ ವಾ ಬಲ್ಲನ್ ಪತ್ತೋಡು ಪುನಃ ನಮ್ಮ ತಿದ್ದೋಡು ಇತ್ತೆ ಯಾನ್ ಇತ್ತೆ ಪನ್ನಾಗ ಎಂಕ್ ಕೆಲವು ಜನತ ನೇರ್ದುಂಬವು ಚರ್ಚೆ ಆಂಡ್ ಇತ್ತೆ ಅವು ಕೊರಗ ತನಿಯ ದೈವದ ಮಾತ್ರತ್ತು ದೈವಳೇನು ಏಕವಚನ ಸರಿಯಾ ಕೆಲವು ಸರ್ತಿ ಅವನು ಸರಿ ಅಂತ ಮಸ್ತ್ ಜನ ಪ್ರಾಜ್ಞರ್ನಕ್ಲು ಪ್ರತಿಪಾದನೆ ಮಲ್ಪುನದಾದ ಗಂಡ ಇತ್ತೆ ದೇವರೆಲ್ಲ ನಮ್ಮ ಏಕವಚನ ಲೆಪ್ಪುನ ಕ್ರಮ ಉಂಡು ಆ ಲೆಪ್ಪುನ ಕ್ರಮ ಉಂಡು ಅವು ಭಾರಿ ಮಸ್ತ್ ಮುಟ್ಟಾಯಿ ಬಿಟ್ಟಿಗೆ ನಮ್ಮ ಏಕವಚನ ಲೆಪ್ಪು ದುಂಬು ಕೆಲವು ಮರ್ಗಿಲ್ಡ್ ನಮ್ಮ ಅಪ್ಪೆನ ಹಿಂದೆ ಬಲದ ಅಪ್ಪೆ ಇಂಚೆ ಪನ್ಪುನ ಕ್ರಮಕ್ಕುಲು ಇತ್ತುಂಡು ಪನ್ಪುನ ಚಿತ್ತನೆಗೆ ನಮಗಿಂತ ಪ್ರಸ್ತುತ ನಮ್ಮ ಯುಗ ಬದಲಾವೊಂದು ಪೋನಾಗ ಗೌರವ ಲೆಪ್ಪುನಾಗ ಒಂಜಿ ಏಕವಚನ ಲೆಪ್ಪು ನಂಗೆ ಒಂಜಿ ಮುಜುಗರ ಆಂಡ ಒಂಜಿ ದೈವನು ದೇವರನು ಏಕವಚನ ಪೂರ ಲೆಪ್ಪುನ ಕ್ರಮಕ್ಕುಲು ಇತ್ತುಂಡು ಇತ್ತುಂಡು ಮಂಡ ನಮ್ಮ ಈ ಪನ್ಪುನೆ ಹಿರಿಯಾಕ್ಲೇನೆ ನಮ್ಮ ಆ ರೀತಿ ಪನ್ಪುನ ಕೆಲವು ಸಮುದಾಯದ ಭಾಷೆಡೇ ಏಕವಚನ ಲೆಪ್ಪುನ ಅಪ್ಪಮ್ಮನೆ ಲೆಪ್ಪುನ ಅಜ್ಜರನೆ ಏಕವಚನ ಲೆಪ್ಪುನ ಅಂಚಿತ್ತಿನ ಕ್ರಮಕ್ಕುಲುಂಡ ವಾಡಿಕೆಡ ಬತ್ತದ ಬೊಕ್ಕ ಪೂರ ಬರ್ಪುಂಡು ಬೊಕ್ಕ ದೇವರೆಲ್ಲ ಏತೋ ಕಡೆ ನಮ್ಮ ಏಕವಚನ ಲೆಪ್ಪುನ ಅಂಚಿತ್ತಿನ ಪದ್ಧತಿ ನಮಿತ್ತೆ ಕಾರ್ಯಕ್ರಮದ ಅಕೇರಿಗೆ ಬತ್ತ ಏನು ಪನ್ಪುನೆ ಬಾಬಣ್ಣ ಪಾರ್ದನ ನಂಗೆ ಬಾರಿ ಅಮೂಲ್ಯನೆ ಅದೇ ಈ ಪಾರ್ದನ ಊರಿಯೋಡುಂದಂಡ ಇತ್ತೆ ಎರಡು ಒಂಜಿ ಪನ್ಪುನೆ ಇರುತ್ತೆ ಮಧುಕು ಬೋಪ ಬಂಡ ಮಧು ಬಂದ್ರೆ ದೈವ ಗೋಪ ಅನ್ಪಾರೆ ಕೆಲವು ಸರ್ತಿ ನಮ್ಮ ಕಟ್ಟು ಬಂದ್ಪಿರು ದೈವದ ಪಾರ್ದನ ಬಕ್ಕ ನುಡಿಕಟ್ಟು ನುಡಿಕಟ್ಟು ಅವನ್ ಕಟ್ಟುಲೆಪ್ಪುನು ಕಟ್ಟುಲೆಪ್ಪುನು ಇಡೀ ಚರಿತ್ರೆ ಬಂಡ್ರೇನು ಅಪ್ಪಗ ರಪಕ್ಕ ಈರು ಬಂಡ್ಪಾರು ದೈವ ನಿನ್ನ ಕಟ್ಟು ಪಣದ ಮುಗ್ಗಿಯಂದು ಕಡಲ್ದ ಪೋಯಿ ಲತ್ತು ಮುಗ್ಗಿಯಂದು ಬಾನದ ಉಳ್ಳಿಗೆ ಎಂತ ಮುಗ್ಗಿಯಂದು ಕಟ್ಟನ್ನು ಪೂರ್ವ ಕಟ್ಟು ಮಲ್ಪುಲ ಅನ್ಪಾರು ಅಪ್ಪಗ ಕಟ್ಟು ಕಟ್ಟಾಪುಜ ಕಟ್ಟು ಕಟ್ಟಾಪುಜಿ ಪಂಡ ಅಕುಲು ಇತ್ತೆ ಅಕುಲು ಇತ್ತೆ ಬಂಡ್ಪುನಿ ಇತ್ತೆ ಈರ ಉಂತಂಡ ಇತ್ತೆ ಅಡೆಗೆ ಉಂತುಂಡು ಇತ್ತ ಆಯೆ ಪಣಪುನು ಉಂತಾಯಿ ಬೊಕ್ಕೊರೆಗ ಮದತ್ತು ಬೋಂಡು ಮದತ್ತು ಗೊತ್ತಿಪ್ಪು ಅಡೆ ಕಟ್ಟಗಡೆಗೆ ಕಟ್ಟೇ ಗೊತ್ತಾಂತಿನ ಪರಿಸ್ಥಿತಿ ಉಂತಾಯರಡ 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 ಐಡ್ದು ಒಂತೆ ಸಮಯ ಕೊರ್ದ ಕಟ್ಟನು ಪೂರ ಬಂಡ್ರೆ ಅವಕಾಶ ಕೊರಂಡೆ ಇಂಚ ಪಾರ್ದರನು ಪೂರ ಬಂಡ್ರೆ ಅವಕಾಶ ಕೊರಂಡೆ ಇಂಚ ಧರ್ಮ ಅವೇನು ಆ ಸಂದರ್ಭ ಮಾತಿರ್ಲ ಕೇನು ಲೆಕ್ಕ ಕುಟುಂಬದ ಕುಲ ತನ್ನ ಊರ್ದ ಕುಲ ಅವನು ಕೇನು ಲೆಕ್ಕ ಮಲ್ತಂಡೆ ಇಂಚ ಅತ್ತೆ ಪನ್ಪುನೆ ಅವೇನು ಇತ್ತೆ ಪನ್ಪುನೆ ಕೆಲವು ಕಡೆ ಈ ಕಡೆ ಮಧುತ ಬಗ್ಗೆ ಕೆಲವು ಎಡ್ಡೆಲ ಬಂಡರ್ ಆಕ್ಷೇಪಲ ಬಂಡರ್ ಒಟ್ಟು ಪನ್ಪುನ ಬತ್ತಂದು ಬಂಡರಿ ಐಟ್ ಒಂದೊಂಜಿ ಸಂದಿನ ನನ ಸಂಧಿ ಬೇಗ ಆವಡು ಬೇಗ ಆವಡು ಪನ್ಪುನವು ಅವಳುಂಡು ಉಂಟು ಉಂಟು ಬೇಗ ಆಡು ಉಂಡು ಬೇಗ ಆಡು ನನ್ನ ನಿಕ್ಲು ಕೋಲನೆ ಉಂತಾನ ಉಂತಾವನ ಎಡ್ಡೆ ಪನ್ಪುನಕುಲಲ್ಲಿ ದುಂಬೆ ಬಂತೇರು ಕಟ್ಟುನಕಲೇ ಬಂತೇರು ಮತ್ತೆ ಕಟ್ಟುನಕಲೇ ಬಂತೇರು ಬಲ್ಲಾಜೇಡು ಸೋಮ ಪೂಜಾರಿ ಕಾಲೋಡು ಬಂಗಾರದ ನಾಲಾಯಿ ಮುಗೋಕು ಬರೆಗಾಲ ಬತ್ತನ ಅರಿಬುಡು ಅಂತರ ಬತ್ತನ ಉನಿಯಾರ ನುಪ್ಪುಚ್ಚಿ ಇಲ್ಲಿ ಜೋಕುಲು ಎಲ್ಲೆಲ್ಲಿ ಅಪಗ ಮಲ್ತು ಒಂದು ಎಂಕಲ್ನ ಅಜ್ಜೇರು ಪನ್ಪುನ ನಾನು ನಾನು ತೂತಿಜಾರಿ ಸೋಮ ಪೂಜಾರಿ ಪನ್ಪುನ ಫಾರಿ ಮಲ್ತನು ಕೊರಗ ಪೂಜಾರಿ ಪನ್ಪುನ ಫಾರಿ ಮಲ್ತನು ಪನ್ಪೇರತ್ತ ಅಕ್ಕನ ಕಾಲೋಡು ಬಂಗಾರದ ನಾಳೆ ಮಲ್ತದ ಆಯ್ಬಿಟ್ಟು ಮೇರೆ ದಾದ ಮಲ್ತೀರಿ ಮೂಜಿಗಾಸ್ತ ಬುದ್ಧಿ ಮಲ್ತೀರಿ ಬರೆಗಲೋಗೂ ಹೊಡಿತು ದೈದನು ಬರೆಗಲ್ಗು ದೆತ್ತಿಂಡಲ ಮೇರೆ ಪರಪುನ ಬೊಕ್ಕ ಬೇತಂಜಿ ಕೆಲಸಗಳು ಅಂಚ ಕಾಲ ಬಣ್ಣಗ ಕೋಲ ಬತ್ತಂಡು ಕೋಲಕ್ಕೂ ತಕ್ಕ ಆಯುಧ ಅವಡ್ಚ ಸಾ ಮಾಹಿತಿ ಅವಡ್ಚ ಆಚಾದಿ ಪುನಃ ಹೋಯಿರ್ಬೋದು ಮಲೆಜ್ಜೆ ಮುಗ ಪತ್ತನಾಡು ಮುಗ ಬೋರೋ ದಿನ್ನಾಡು ಮತ್ತು ಒರಿಪುನ ಒಡ್ಚಿ ಅಜ್ಜಿ ನಾಲೈದು ಎಂಚಿ ಮುಗ ಮಲ್ಲೆಜ್ಜಿ ನಾಲೈದು ದಿನ ಮಲ್ಲೆಜ್ಜಿ ನಾಲೈದು ತೂಪೇರ ಮುಗವನ್ನು ಮಾತ್ರ ತೂಪು ಅವಳು ಕೋಲಾಂಡು ಕೋಲಾದನ್ನ ಒಕ್ಕಲ್ದಿ ಅಂಗರ ಪೂಜಾರಿ ಪನ್ಪುನೆ ಮುಗ ಬತ್ತಾರೆ ಅವರು ಪಾಂಗಲ ತನಿಯ ಪೂಜಾರಿ ಪನ್ಪುನಾರು ಕರ್ಪುನಾರು ರಡ್ಡು ಮುಕ್ಕಲ್ ಜಾರು ಕುಟುಂಬದ ಅಂಜಲ್ಲಿ ಗೊಂಜಿ ಕುಪ್ಪೆಟ್ಟು ಗಂಜಲ್ಲಿ ಗೊಂಜಿ ಒಂದು ಒರ್ತದ ಕುಟುಂಬ ಕುಪ್ಪೆಟ್ಟದಾಯನ ಕುಪ್ಪದಾಯನ ಕುಪ್ಪೆಟ್ಟದಾಯನ ಮುಗ ಮೋನೆ ಕುಟುಂಬದಾಯನ ಪಂಜಿ ಪಂಜಿ ಅಂಚ ಕುಪ್ಪೆಟ್ಟದ ಮುಗನು ಅಂಗರ ಪೂಜಾರಿ ಬತ್ತೊಂದು ಪೋನಾಗ ಈ ಮುಗ ಕೈ ಹಿಡಿದು ಸಿತ್ತುಬುರ್ದು ಮೊರಂಪು ಬೂರ್ದು ಮೊರಂಪು ನೆಲಕ್ಕೆ ಬೂರ್ದು ನೆಲಕ್ಕೆ ಬೂರ್ದು ಹೊರತಂದು ಹೋದು ಮಂಚೊಳಗೆ ಅಪ್ಪಗ ಬಂಡೇರಿಗೆ ಹಾಂ ಸೋಮಾಯ್ದ ಗರಿಪುನ ಗುಡ್ಡಂಡಲ ತಿಕ್ಕುನಿ ಕಿಚ್ಚಿಯಲ್ಲೆತ್ತಿ ಓ ಗರಿಪುನ ಗುಡ್ಡಂಡಲ ತಿಕ್ಕುನಿ ಕಿಚ್ಚಿಯಲ್ಲೆತ್ತಿ ಕೊಡ್ಡೊಂಜಿ ಕಜ ಉಂಡು ದೆತ್ತ ಕೊಡ ಗರಿಪುನು ಗರಿಪುನು ಗುಡ್ಡಂಡಲ ತಿಕ್ಕುನು ಕಿಚ್ಚೋಲಿ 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 ಅಂದ್ರೆ ಎಲ್ಲಿ ಐಲಿಕ್ಕೆ ಕೋಡ್ಡೊಂಜಿ ಕಜ ಉಂಡು ದೆತ್ತ ಕೊಡ ಪಂಡಿ ದೈವ ದಕ್ಕಿನಿ ಒಂಜೊಂದು ದಿನ ರಡ್ಡು ಪುನಃ ಕಾಟೋಡು ದಿಯರ ಆಯಾನ್ ಅಂಚೇನಾಲ್ಪ ಪೂರ ಮುಳ ಮುತ್ತಾದು ಒಂಜಿ ಪೊಣ್ಣು ಒರಿನು ಕಂಕನಾಡಿ ರಾಮ ಪೂಜಾರಿನ 60 ಕೊರ್ತು ನಾ ಪೊಣ್ಣ ಇತ್ತ ಅಕಲೇಡು ಅಕಲು ಇಡೀ ಬೊಲ್ಲೆ ಬಂಗಾರದೇ ಮುಚ್ಚೆ ದೈವಗ ಆತು ಪೊರ್ಲುಡು ಅವೇನು ತೂಪೇರು ನಮಕ್ ಮಸ್ತ್ ಪೊರ್ತು ಕಡೆಸಂಡು ಇನಿತ ಭಾರಿ ಪೊರ್ಲ ಕಂಠದ ಸಂದೀಪ್ ಪಾರ್ದನದ ಬಗೆಟ್ ಭಾರಿ ಪೊರ್ಲುಡು ತೇರಿಪಾಯರು ಒಂಜಾತ್ ಸಾಮಾಜಿಕ ಜಾಲತಾಣಡು ಮಸ್ತ್ ಜನ ತುಂದುಳು ತೂಂದುಳ್ಳೇರು ನಮ್ಮ ಒಂಜಾತ್ ಆಕ್ಲಿಗೆ ನಮ್ಮ ಒಂಚೂರು ಅಂಚಿಪೊಕ್ಕ ಹರೀಶ್ ಪೂಜಾರ್ಲು ತೋಂದುಳ್ಳೇರು ಅಭಿಲಾಷ್ ಚೌಟ್ರ ಕೊಡಪಾಡಿ ಬಾಳಿಕೆ ತೋಂದುಳ್ಳೇರು ವಿಶಾಲ್ ಕದ್ರಿ ತೋಂದುಳ್ಳೇರು ರಾಜೇಶ್ ಕೋಟ್ಯಾನ್ ತೋಂದುಳ್ಳೇರು ಹರೀಶ್ ಶೆಟ್ಟಿಗಾರ್ ತೋಂದುಳ್ಳೆ ಬಾಲಕೃಷ್ಣ ತಿಮ್ಮಪ್ಪಟ್ಟಿ ಇದೊಕ್ಕ ರೋಷನ್ ರೊನಾಲ್ಡ್ ತೋಂದುಳ್ಳೇರು ತಿಮ್ಮಪ್ಪಣ್ಣೆ ಬಣ್ಣ ಪಾತೆರ ಪಂಡ ಹರೀಶ್ ಶೆಟ್ಟಿಗಾರ್ ಅಂಜನೆ ತಿಮ್ಮಪ್ಪಟ್ಟಿ ತೆಂಬರೆ ಬೊಟ್ಟೋಡು ಪಣಪುನ ಸಂಧಿ ದುಡಿ ಬೊಟ್ಟೋಡು ಪಣಪುನ ಪಾರ್ದನ ಅಂದು ಒಂಜಿ ಕಡೆ ತಿರುಪೊಂದುಳ್ಳೇರು ಪವನ್ ಕುಲಾಲ್ ಬಂಟ್ವಾಲ್ ತೋಂದ್ರೆ ವಿಶಾಲ್ ಕದ್ರಿ ಪಾರ್ದನ ಒಂಜಿ ಪಾರ್ದನದ ಒಂಜಿ ಭಾಗ ಸಂಧಿಯಿಂದ ಪಂಡೇರು ನಿಶಾಂತ್ ಕೆ ಶೆಟ್ಟಿಗಾರ್ ಚರಣ್ರಾಜ್ ಪೂಜಾರಿ ಜೆ ಸಾಲಿಯಾನ್ ತೋಂದುಲೆ ಜಯರಾಮಾಚಾರ್ಯ ತೋಂದುಳ್ಳೇರು ಶಿವರಾಮ್ ಗಜರಮೋಲೆ ರಮ್ಯಮಯ್ಯ ಜಯೇಂದ್ರ ಯುವರಾಜ್ ನರೇಶ್ ಭರತ್ ಕುಮಾರ್ ತೋಂದುಳ್ಳೇರು ಪ್ರಕಾಶ್ ಬಿ ಎಚ್ ಆಚಾರ್ ಸಹೋದರ ಬಲ್ಲಾಜೆ ಬಾಬು ಅವರ ಅನುಭವ ಗ್ರೇಟ್ ಇದನ್ನ ಅನುಭವ ಮಲ್ಲ ಒಂದು ಪಣಂದುಳ್ಳೇರು ಸುಮನ ಅಶ್ವಿನ್ ತೋಂದುಳ್ಳೇರು ಪ್ರಸಾದ್ ಪುರುಷೋತ್ತಮ ರೈ ರಾಜೇಂದ್ರ ಸಾಲಿಯಾನ್ ಗಣೇಶ್ ಕೋಟ್ಯಾನ್ ಸತೀಶ್ ನಾಯಕ್ ಇಂಚ ಅಸಂಖ್ಯ ಜನಕ್ಕಲು ಒಂದೇನು ತೂಂದುಳ್ಳೇರು ಅಕ್ಲಿಗೆ ಮಾತಿರಗಿಲ್ಲ ಈ ಸಂದರ್ಭಡು ನಮ್ಮ ಈ ಪೊರ್ಲಕಂಠದ ದೈವದಗಲ ಕಾರ್ಯಕ್ರಮ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಪತ್ತಿ ಪ್ರತಿ ಆರಂಭ ಶುಭವಾಗಿರಲಿ ಪಣಪನಂಚೆತ್ತಿನ ಸಂದೇಶದೊಟ್ಟಿಗೆ ಸಂದೈತ ಮಲ್ಪನಂಚೆತ್ತಿನ ಈ ಒಂಜಿ ಕಾರ್ಯಕ್ರಮಗೂ ಅಕಲಿಗೆ ತೂದು ಬಾರಿ ಪೊರ್ಲು ಅಕಲಿನ ಸಂದೇಶವನ್ನು ತೆರಿಪಯನಕ್ಕೆ ಅಕಲಿಗ್ಲ ಸೊಲ್ಮೇಲು ಬಾರಿ ವಿಶೇಷವಾದ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಬಾಬಣ್ಣ ಇರ್ನ ಪಾರ್ದನದ ಅನುಭವಗಳನ್ನು ಪೂರ ಪಂಡರು ಅಕಾಡೆಮಿಡ್ ನಮ್ಮ ಈ ನಮ್ಮ ಟಿ ವಿಡ್ ಪಾರ್ದನದಲ್ಲಿ ಇರು ದಾಖಲೆ ಇರು ಮಲ್ತೊಂದುಳ್ಳರು ದುಂಬು ದಿನಕ್ಕಲೇ ನಮ್ಮ ಪಾರ್ದನ ದಾಖಲೆಯನ್ನು ಇರಣ ಎಂಚಿನುಂಡವನ ದಾಖಲೆ ಮಲ್ಪುಗ ಪಣಪನ ಆಶಯದೊಟ್ಟಿಗೆ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ಬರ್ತದೆ ಪಾರ್ದನದ ಬಗೆಟ್ಟೆ ಒಂಜಾತ ಅನುಭವವನ್ನು ಪಂಡರು ನಿಗ್ ಹಿರೇ ಮಾತ ವೀಕ್ಷಕ ಬಂಧುಳ್ನ ಪರವಾದೆ ಕೃತಜ್ಞತಾ ಪೂರ್ವಕವಾದ ಚಿತ್ತನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳೆ. ಸೂರಜರೆ ಎಲ್ಯ ಪ್ರಾಯೋಡು ನೆತ್ತ ಬಗ್ಗೆ ಆಸಕ್ತಿ ತೊಂದು ನನ್ನ ದುಂಬುದ ದಿನೊಕ್ಲೆಡ್ ಉದಯನ ಕಲ್ಪೊಡು ಕಲ್ಪಾವಡು ಪನ್ಪನಿಂಚಿತ ಅಂಗುತೊಡು ಇರಡಂಡು ಇರಗ್ಲ ವಿಶೇಷ ಬಾಯನ ಸೊಲ್ಮೇಲನ ಸಂದೈತ ಮಾಡ್ತಂದ್ರೆ ವಿಶ್ವ ವೀಕ್ಷಕ ಬಂಧುಳೆ ಯೂಟ್ಯೂಬ್ದ ಮುಖೇನ, ಫೇಸ್ಬುಕ್ದ ಮುಖೇನ, ಸೀದಾ ಪ್ರಸಾರದ ಮುಖೇನ ಅಸಂಖ್ಯ ವೀಕ್ಷಕ ಬಂಧು ನಿಕ್ಲು ತೋಂದುಳ್ಳರೆ. ನಿಕ್ಲಿಗೆ ಮಾತೆರಿಗಲ ಕುಡೋರ ಬೊಕ್ಕೊರ ದೈವದಗಲ ಕಾರ್ಯಕ್ರಮದ ಬಗೆಟ್ ಕುಡೋರ ಎಡ್ಡೆಪ್ಪುನ ಬಯಕೊಂದು ನಿಕ್ಲು ತೂಯಿನೆಕ್ ನಿಕ್ಲೇನ್ ಕೃತಜ್ಞತೆನ ಸಂದೈತ ಮಲ್ತೊಂದು ದುಂಬುದ ದಿನಕುಲೆ ನಡಪನಂಚೆ ದೈವದ ಕೆಲ ಕಾರ್ಯಕ್ರಮನ ತೋಂದುಪುಲೆ. ವೀಕ್ಷಕ ಬಂಧುಳೆ ನಿಕುಲು ಸರಿಯಾದ ಕೆಬಿಕೊಂಡೆ ಮಲ್ತದ ಕಣ್ಣರಲ್ತದ ಈ ಕಾರ್ಯಕ್ರಮದ ಬಗೆಟ್ ವಿಶೇಷ ಆಸಕ್ತಿ ತೂಪಿನ ಮಾತ್ರ ನೆತ್ತ ಬಗೆಟ್ ಒಂಜಾತ್ ಅಭಿಪ್ರಾಯನು ಕೊರ್ಲೆ ನೆತ್ತ ಮುಖೇನ ವಾರೀತಿ ಪಾತ್ರೆಡು ಪನ್ಪನಂಚೆತ್ತನ ಸಂದೇಶನು ಎಂಕಲ್ನ ಟಿವಿದ ಎದುರು ಸೊಡ್ಡಿಡು ಇಪ್ಪನಂಚೆತ್ತನ ಸಂಖ್ಯೆಗೆ ನಿಕುಲು ಕಡಪುರ್ದು ಕೊರ್ಲೆ ಆ ಬಗೆಟ್ ದುಂಬುದ ದಿನಕುಲೆಡ್ ಪಾತ್ರಗತೆ ಮಲ್ಪುನಂಚೆತ್ತನ ಪ್ರಯತ್ನನು ನಮ್ಮ ಮಲ್ಪುವ ಪನ್ಪನ ಪಾತ್ರದೊಟ್ಟಿಗೆ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚೆತ್ತನ ಈ ದೈವದಗಲ ಕಾರ್ಯಕ್ರಮಗೂ ನಿಕಲ ಮಾತಿರಲ್ಲ ಅನುಕೇನೊಂದು ಕುಡರ ಪಣ್ಪೆ ನಿಕಲ್ನ ದೈನಂದಿನ ದೈವ ದೇವರನ ಚಟುವಟಿಕೆಡ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿನ ಬಳಕೆ ಮಲ್ಪುಲೆ ಪಣ್ಪನಂಚೆತ್ತನ ಭಿನ್ನ ಪದೊಟ್ಟಿಗೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿ ಒಂದುಳ್ಳೆ ಮಾತಿರಗಲ ಸೊಲ್ಮೇಲೆ.